ಎಂಚಿನ ಪೋಡಿ ಪೌಣ್ಣ ಮಾರೆ ಯಾವ ಪೋಡಿ ಶಿಸ್ತು ಮಾಡು ಶಿಸ್ತು ಮಾಡು ಹೆಂಗ್ ಜೋರ್ ಮಾಡ್ಕೊಂಡು ಹೆಚ್ಚಿನ ಶಿಸ್ತು ಮಾಡು ಬತ್ತಲು ಸೋದರಿಲಾ ಬತ್ತಲು ಸೋದರಿಲಾ ಬಯ್ಯದ ಪೊರ್ತುಡು ಗರಡಿಗಳ ಬಯ್ಯದ ಪೊರ್ತುಡು ಗರಡಿಗಳ ನಮ್ಮೆಟಾಂಡ ವಿದ್ಯಾರ್ಥಿನಿಲ ಆತ ಅಕ್ಕನೆಟ್ಟು ವಿದ್ಯಾರ್ಥಿನಿ ದಾಯ್ತವು ಪುಣ್ಣುಲ ತಪ್ಪುನೆ ಆನುಳು ಜೆತ್ತುಕೊರ್ಪೇರು ಬೋರ್ಡ್ ತೀನಿ ವಿದ್ಯಾರ್ಥಿನಿ ಮಲಯಾಳದೊಂದಿಗೆ ಆದೊಂಡು ಗೊತ್ತೊಂಡರೆ ಪುಳ್ಳರ ಬೆಚ್ಚವುಡೆ ನಂಡೆ ಬೆಚ್ಚಂಡ ಪೂರ ಬೆಚ್ಚ ಬೆಚ್ಚ ಎಂದಿನ ಹಾ ಪುಳ್ಳರ ಬೆಚ್ಚವುಡೆ ನಂಡೆ ಬೆಚ್ಚಂಡ వండ ಜೋಕ್ಲೆಂದಿ ನಲ್ಪ ಎನಂದಿ ಓಡ್ಚೀನಿ ಅಯ್ಯೋ ಎನ್ನ ಅವಸ್ಥೆ ಅಂಚೆನಾತುನ್ ದಾనండి ಮಾತಾ ಜೋಕುಲಂದತ್ತು ಕೆಲವು ಜೋಕುలు ಸರಿಜ್ಜೆ ಸೋತೆ ಉರುಕು ಸೋತೆ ವರುಕು ಕಾತೆ ಪಾತಿರಕೆ ನಿರೆ ಉಂದುವೇ ಓಕೆನಾ ಗುರುಮಠದ ವಾರ್ಷಿಕೋತ್ಸವ ಇದ್ಯಾ? ವಾರ್ಷಿಕೋತ್ಸವ ಅಂದ್ರೆ ವರ್ಷಕರ ವರ್ಷದೋಚ್ಚಯ ವರ್ಧಂತ್ಯ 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 ಉತ್ಸವ ಉತ್ಸವ ಹೌದಾಡು ಶಬ್ದವರ ಯತ್ವಾಸ್ವರ್ಯವಲ್ಲಿ ಸರಿ ಓದೋಡು ನಿನ್ನ ಮಾರ್ಲು ಪೂರ ಬಿಡ್ತವೆ ನಿನ್ನ ಮಂಗ ಸೈಪಣಿ ಇತ್ತ ಬರೆಪ್ನ ತಾವಿದ್ಯತ ಏರ್ ಫೋನ್ ಇಯರ್ ಫೋನ್ ಏನ್ ಗೊತ್ತಾನದು ಏರಿಂದು ಪರಿಚಯಕ್ಕೆ ನಗ ಪೊನ್ನಡಾಯಿನ ಪೊನ್ನಡ ಧರ್ಮಗೆ ಈ ಕೋಡಿ ಮುಟ್ಟ ಸರಿ ಇತ್ತ ಮಾರೆ ನಿರ್ಮಲ ಪಂಡದು ತೂನಗನೆ ಗೊತ್ತಾಪುಂಡು ಬೊಕ್ಕಂಚ ನಿರ್ಮಲ ಏ ಎನ್ನ ಅಮ್ಮಿರಿ ಎನ್ನ ಮೋಕೆಡ್ಲೆ ಪುನ ಸುಂದರಿ ಪಂಡ ತಂದೂರಿ ಸನ್ ಅಮ್ಮೇರಿ ಅಮ್ಮೇರೆ ಈ ಲಕ್ಷ್ಯ ಈ ಲಕ್ಷ್ಯ Yaksha Telike. This program is sponsored by Northern Sky, JV Building Opposite, Government College, Hampankatta, Mangalore. Powered by M. Sanjeev Shetty Silks and Readymades, MG Road, Mangalore, Main Road, Puttur. Co-sponsored by Atmashakti Vividodesha Sahakari Sangha Nemita, Mangaluru. SS Sheet Jewelers and Diamond House, Mangaluru. Agri Enterprises, Electronics and Furnitures. And Rohan Corporation, Rohan City, Vijay, Mangalore. Yaksha Telike. ವಿಘ್ನನೋವಾಗ ಪುಲಿ ಸ್ವಾಮಿ ಭಗ್ನನೋ ಮುಗಿ ಪುಲಿ ಸ್ವಾಮಿ ವಿಘ್ನನೋವಾಗ ಪುಲಿ ಸ್ವಾಮಿ ಭಗ್ನನೋ ಮುಗಿ ಪುಲಿ ಸ್ವಾಮಿ ಬಂಡಸಾಲೆ ಜ್ಞಾನೋದ ಈರೆ ವಿನಾಯಕಿ ಬಂಡಸಾಲೆ ಜ್ಞಾನೋದ ಈರೆ ವಿನಾಯಕಿ ಮುಕ್ತಿನ ಕೊರುಲೆ ಸ್ವಾಮಿ ಬಗೆ ಬಗೆ ತಹಂಗ ಹಲ ಕೆಲವು ದುಃಖ ಬಗೆ ಬಗೆ ತಭಂಗ ಹಲ ಕೆಲವು ದುಃಖ ಮಿತಿ ಮೀರಿಡೆ ಮುಗಿಪೇ ವಿಘ್ನನುವಾಗ ಪುಲಿ ಸ್ವಾಮಿ ಭಗ್ನನು ಮುಗಿ ಪುಲಿ ಸ್ವಾಮಿ ವಿಘ್ನನು ಆಗ ಪುಲಿ ಸ್ವಾಮಿ ವಿಘ್ನನು ಮುಗಿಪುಲಿ ಸ್ವಾಮಿ. ಕಪ್ಪು ವರ್ಣೋಡು ಮಿಂಕು ದೇವಿರೋ ಒಪ್ಪುಡೋರ ದಿನ ಸುಗಿದೆ ಕಜ್ಜೊಗೋಯ್. ಆ ಆ ಆ ಒಪ್ಪುಡೋರ ದಿನ ಸುಗಿದೆ ಕಜ್ಜೊಗೋ. ಕಜ್ಜೊಗೋ ಜಪ್ಪುವೆನೆ ಅಚ್ಚುತ್ತೇನೆ ಮುದರಡಿ ಕಲ್ಪಗರೊಡಿಗಿಲ್ಲ. ಜಪ್ಪುವೆನೆ ಅಚ್ಚುತ ಪಲ್ಪಿ ಮುದರಡಿ ಗರಡಿಗಿಲ್ಲ. ಕಪ್ಪು ಬೊಳ್ಳಡು ಮಿಲ್ಕು ದೇವಿರೆ ಒಪ್ಪುಡೊರ ದಿನ ಸುಗಿದ್ವೋ ಕೃಷ್ಣ ಕೃಷ್ಣ. ವಾಸುದೇವಾಯ ದೇವಕೀ ನಂದನಾಯ ಛ ನಂದಗೋಪ ಕುಮಾರಾಯ ಗೋವಿಂದಾಯ ನಮೋ ನಮಃ. ಒಂದು ಎನ್ನ ಏಪಾಲದ ಪಾತೆರ ಸುಲೋಕ ಸುಲೋಕ ದಾಯೇ ಯಾನು ಕೃಷ್ಣನ ಪರಮ ಭಕ್ತಿ. ಏನಾನು ಬಾರಿ ಕೃಷ್ಣ ದೇವಸ್ಥಾನಕ್ಕೂ ಬರಕೆ ಬಂದಿದ್ಯಾನು ಪುಟ್ಟಿನಿ ಬೊಕ್ಕ ಬಣ್ಣಲ ಅಂತ ಕೃಷ್ಣ ಲೆಕ್ಕನಿ ಅಂಚ ಅದು ಎನ್ನ ಪುದರ್ ಗೊತ್ತುಂಡೆ ಅಚ್ಯುತಾನಂದೇ. ಎನ್ನ ಪುದರ್ ಇರಗಂಜಿ ಪಾತೆರ ಗೊತ್ತುಂಡ. ಊಟ ಬಲ್ಲವನಿಗೆ ರೋಗ ಇಲ್ಲ, ಮಾತು ಬಲ್ಲವನಿಗೆ ಜಗಳ ಇಲ್ಲ. ತಾಯಿ ನಿಂಗರ ತೀರ್ನ ಆಗ ಎಂಚಿನ ಸಂಕ ಬಾಸನಲ ಆಪುಂಡು, ಆಗ ಜೀರ್ಣ ಆಪುಂಡು ಅಂಡ ಆಗ ಸೀಕ್ ಬರ್ಪುಜಿ ತಿನ್ನೋಲಿ ನನ್ನೋರಿಯಾಗ ನಾಲೈ ಸರಿ ಉಂಡ ಆಗ ಎಂಚಲ ಬದುಕೋಲಿ. ಇಜಿಂದ ಎನ್ನೊಂಜಿ ಅವಸ್ಥೆನು ತುಲಿ ಏನೊಂಜಿ ತೂನಗ ಇರಿ ಅನ್ ದಾದ ಒಂಜಿ ಬೇಲೆ ಮಲ್ಪುನ ಕುಲ್ಲೆಕ ತೋಜುವಿರಿ ಬೊಕೆಂಚಿನಿ ಯಾನ್ ಕುಲ್ಲುದು ಕಂಡು ಬರ್ತದೆ ಬಜ್ಜಿ ಬೆನ್ಪಾವ್ನ ಕುಲ್ಲೆಕ ತೋಜಂದ ಕಾರಣ ಉಂಡು. ಉಂದು ಎಂಚಿನ ಗೊತ್ತುಂಡ, ಒಂದು ಗರಡಿ ಕರಡಿ ಕರಡಿ ಅತ್ತೆ ಗರಡಿ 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 ಕಲ್ಪ ಗರಡಿ ಇಂದು ಪಂಡ ಎಂಜಿನ ಅರ್ಥ ಅಂಡ ಇದೆ. ಅರಸುಲ್ನ ಆಳ್ವಿಕೆಡ್ ಈ ಊರುಡು ಜೋಕುಲೆಗ್ ಕಲ್ಪರೆ ಅನ್ನು ಒಂಜಿ ಐಗುಲ ಮಠ ಉಂಡು. ಐಗುಲ ಮಠೊಟ್ಟು ಕಲ್ಪರ ಅವಿಯತೋ ಊರ್ದ ಜೋಕುಲು ಪುರ ಇಡೆ ಬರ್ಪ ಬತ್ತನ ಪಿದೈ ಊರ್ದ ಜೋಕುಲೆಗ್ ಅವಳು ಕ್ವಾರೆ ಬರಿಯರೆ ದಿನೋಲ ಇಲ್ಲಡೆ ಪೋದು ಬರಿಯರೆ ಬಂಗಾಪುಣತೆ ಅಂಚ ಜೋಕುಲೆಗ್ ಉಂತರಂಜಿ ವ್ಯವಸ್ಥೆ ವಿದ್ಯಾರ್ಥಿ ನಿಲಯ ವಿದ್ಯಾರ್ಥಿ ನಿಲಯ ಅವು ಉಂದು ಆ ವಿದ್ಯಾರ್ಥಿ ನಿಲಯದ ಉಸ್ತುವಾರಿಯಾನ್ ಬಕ್ಕ ಹರಿ ಬಂಗಾಪುಣ ಬೇರೆ ಬೇಲೆ ಬೇಲೆ ಬಂಗಾಪುಣ ಏರ್ ಬನ್ನಿ ಬೇಲೆ ಬಂಗಾಪುಣ ಮನ್ನತ್ತು ಮುಲ್ಪದ ಅವಸ್ಥೆ ಬಾರಿ ಬಂಗಾಪುಣ ಮಲಯಾಳದೊಂದು ಗಾದೊಂಡು ಗೊತ್ತೊಂಡೆ ಪುಳ್ಳರ ಬೆಚ್ಚ ಉಡೆ ನಂಡೆ ಬೆಚ್ಚಂಡ. ಪೂರ ಬೆಚ್ಚ ಬೆಚ್ಚ ಇಂಚಿನ ಹಾ ಪುಲ್ಲರ ಬೆಚ್ಚ ಅವಡೆ ನಂಡ ಬೆಚ್ಚ ಅಣ್ಣ ಜೋಕ್ಲೆಂದಿ ನಲ್ಪ ಎನಂದಿ ಓಡ್ಚಿ ಎನ್ನ ಅವಸ್ಥೆ ಅಂಚೆನಾತು ಮಾತಾ ಜೋಕುಲಂದತ್ತು ಕೆಲವು ಜೋಕುಲು ಸರಿಜ್ಜೆ ಓಕ್ರಿ ನಮ್ಮಲ್ಲ ತಾವೇ ಪ್ರಾಯದ ಅಂಟದ ಬತ್ತನತ್ತ ಓಕ್ರಿ ಅನ್ನಲ್ಲ ತೊಂದರೆ ಕೆಲವು ಜೋಕ್ಲಿನ ಆಲಿಪರೆ ಬಾರಿ ಬಂಗಂ ಬೇರೆ ಅಂದ ಎಂಚಿನಿ ಕೊಂಚಿನ ಉಪದ್ರದ ಮಾರಿಲು ಮಾರ ಅವಳ ಕೆಲವು ಪಾಪದ ಕಲ್ನ ಜೋಕುಲು ಅಪ್ಪೆಮ್ಮೆ ಬಂಗ ಬತ್ತದ ಓದಾವು ಈ ಜೋಕುಲು ಬೊಕ್ಕ ಕೆಲವು ಅಪ್ಪೆಮ್ಮೆ ಪಾಪ ಬಿದೆ ಉರುಡಿಪ್ಪೇರು ಮೂಲ್ಕೊಣತ್ತು ಓದಾವು ಈ ಜೋಕುಲು ಕಲ್ಪರಲ್ಲ ಕಲ್ಪನಿ ಕಲ್ಪುಣೇಜಿ ಅಪ್ಪೆಮ್ಮೆ ಕೊರನ ದುಡ್ಡು ಮೂಲು ಅಯ್ಯೋ ದೇವರೇ ಇತ್ತನ ಪುರ ತಿರ್ಗುಣ ತಿನ್ಪುಣ ಪಾತನ ಅವು ಉಂದೆ ನಮ್ಮ ಮೂಲ ಇತ್ತ ಯಾನ್ ಇದೆಗ ಬತ್ತಿ ಬೊಕ್ಕ ಮುಲ್ಪ ಒಂಚೂರು ಶಿಸ್ತು ಮೂಲು ಇತ್ತ ಎಂಕಲು ನಿಗಂಟು ಮಾಲ್ದ ನಿಗಂಟು ಬಂಡ ಅರಸುಲ್ನೇ ಆಳ್ವಿಕೆಗೆ ಒಲ ಬಟ್ಟಿನ ಅನ್ಲ ಒಟ್ರಾಸು ಬರ್ರ ಪೋರೆ ನಿಗದಿತ ಸಮಯ ಸಮಯ ಈ ಜೋಕ್ಲೇನು ಕೊಣತ್ತು ಇಡೆ ಬುಡ್ನಗಣಿ ಏರು ಕೊಣತ್ತು ಬುಡ್ಪೇರ ಸುರುವುಕು ಸೇರ್ಸಾನಾಗ ಅಕ್ಕುಲು ಬರಂದ ಜೋಕ್ಲೇನ್ ಪಿದಾಯಿ ಕಡಪು ರಜೆ ಕೊರಿಯರ್ಲೆ ಬೊಕ್ಕ ಕಾಂಡೆ ಒಂಜಿ ಈತು ಪೊರ್ತುಗ ಐಗುಲ ಮಟ್ಟಕ್ಕೆ ಪೋಪುನ ಪೊರ್ತುಗ ಮಾತ್ರ ಮುಲ್ಪಡ್ದು ಬಿದಾಯಿ ಅಲ್ಪಡ್ದು ಪೋಣ ಬೊಕ್ಕ ಕಟ್ಟಲೆಗ್ ನೇಸರ್ ದೇವ್ರ ಕಂತಿ ಬೊಕ್ಕ ಬರ್ರೆಜ್ಜಿ ಏರ್ಲ ಉಲಾಯಿ ಬೊಗ್ಗ ರೆಜ್ಜೆ ಪಾರ್ಲಜ್ಜಿ ದಾಯ ಪಂಡ ಇಂದೇ ಜೋಕುಲು ಆನುಲ ಅಂಡ ಮಾತ್ರ ಅಂಡ ತೊಂದರೆ ಜೋಕುಲು ಇಂದೇ ಈ ಮೇಟ್ ವಿದ್ಯಾರ್ಥಿ ನಿಲಯ ಅಂಡ ಇಂದೇ ಈ ಮೇಟ್ ವಿದ್ಯಾರ್ಥಿನಿ ನಿಲಯ ಅಣ್ಣ ಪೊಣ್ಣುಲು ಬೊಕ್ಕ ಎಲ್ಲ ಒವ್ವ ಅಣ್ಣಲ ಆವು ದನಿಕಲೆ ಪಂಡ ನಂಬಾಯರಿ ಪೊಣ್ಣು ಜೋಕುಲೇನು ತುವೊನ್ನ ಪುರ ಪಂಡ ಇಂಚ ಗೊತ್ತುಂಡಿ ಮಟ್ಟೆಲ್ಡ್ ಗೆಂದ ಕಟ್ಟೋಲ್ ಲೆಕ್ಕ ಒಂಜಿ ಎನ್ಮೆದ ಏಳು ಭಾಗದಾತು ಕುಜ್ಜಾಲ್ ಕೊಂಕು ಲೆಕ್ಕದಾಲ ಎಲ್ಲ ಜೋಕುಲೆಗ ಅಪಮಾನ ಅಣ್ಣಂದ ಬೊಕ್ಕ ಪುದರ್ ಏರೆಗ್ ಅಚ್ಚುತ್ತಾನಂದೇರ್ನ ಉಸ್ತುವಾರಿಡು ಇಂಚ ಮಾತ ಆತನಿಗೆ ಅಂದ್ ಬೊಕ್ಕ ಕೆಲವು ಜೋಕುಲೆನ್ನ ಮೀಸತ್ತೋದು ಪೋಡಿ ಏನಂಜಿ ಮೀಸತ್ತಲೆ ಉಗ್ರ ನರಸಿಂಹ ಲೆಕ್ಕ ನೆಕ್ಕಂದೇ ಬಿಡ್ತಾನೆ ನೆಕ್ ಜೋಕುಲು ಪೋಡಿ ಹೊಡಿದೆ ಕೆಲವು ಜೋಕುಲು ಮಾತ್ರ ಜೆತ್ತನಡೆ ಸೂಕರ್ಪ ಮಾರ ಬೈಕ ಕಟ್ಟುಂಡು ಮುರನೇರ ಒಂಜಿ ಮೇಯ್ತ ಮೀಸ ಮಾತ್ರ ಒಂಜಿ ಮೇಯ್ತ ಇಜ್ಜಿ ಮಾರಿದೆ ಕಣ್ಣಾಲ್ ದಿನ ಯಾನು ಇತ್ತನೇನು ಪುರ ಪತ್ತ ಹೋಗಿ ತಿರ್ಗುದು ಇಂದು ಈ ಮೇಟ್ ಬರ್ಪುನಡೆ ಮುಟ್ಟ ಭಾರಿ ಬಂಗಾಪುಂಡಿ ಜೋಕುಲ್ನ ಕೆಲವು ಅವಸ್ಥೆ ಸಂಸಾರ ಸಂಸಾರ ಅನ್ನೊಂದು ಬುಡೆದ್ದಿಲ್ಲ ಮದಿಮೆ ಆಯ್ ಬುಕ್ಕ ಇಂಕಾಲ್ ಬುಡೆದ್ದೆ ಐಕ್ಯದ ಸಂಸಾರ ಅಂದ ಮದಿಮೆ ಒಂಜಿ ಬುಡೆದ್ದೆ ಆಯಲು ಬುಡೆದ್ದೆ ಆಯ್ ಬುಕ್ಕ ಮದಿಮೆ ಆದ ಬೇತೆ ಒಂಜಿ ಬುಡೆದ್ದೆ ಎಂಕ ಮದಿಮೆ ಮದಿಮೆ ಆಯ್ ಬುಕ್ಕ ಆ ಪೊಣ್ಣು ಎಂಕ ಬುಡೆದ್ದೆ ಬುಡೆದ್ದೆ ಆದ ಎಂಕಲ್ ಒಂಜಿ ದಾಂಪತ್ಯ ಜೀವನದ ಫಲ ಅದು ಒಂಜಿ ಬಾಳೆಗೆ ಅಮ್ಮೆ ಆತ ಪೊಣ್ಣು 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 ಬಂದ ಲಕ್ಷ್ಮೀ ಬತ್ತಲೆ ಕಾತನ್ ಆಲ್ ಬತ್ತಿ ಬೊಕ್ಕ ಎಂಕ್ ಪೂರ ಪೋಯಿನಲ್ಪ ಪೂರ ಎಂಕ್ ಬಾರಿ ಎಂಚಿನ ಮಾತೆರ್ಲ ಅಂಚ ತಪ್ಪ ಆತು ಒಂಜಿ ಆಲ್ ಬತ್ತಿ ಬೊಕ್ಕ ಮರ್ಯಾದೆ ಮರ್ಯಾದಿಲ್ಲ ಬೊಕ್ಕ ಕೈಟ್ ಲಕ್ಷ್ಮಿ ತೀರ್ಕೊಂಡು ಲಕ್ಷ್ಮಿ ಓಡೆ ಮುಟ್ಟ ಉಂಡ ದುಂಬು ಏರ್ಲಲ್ಲಿ ಎತ್ತೊಂದಿದ್ದ ಐಶ್ವರ್ಯ ಇತ್ತ ಪೋಯಿನಲ್ಪ ಪೂರ ಎಂಕ್ ಎತ್ತಲೆತ್ತು ಸನ್ಮಾನ ಆ ಬಾಲೆ ಪುಟ್ಟಿ ನಡತೊಂದು ಪೋನಾಗ ಅಂತ್ಯೇ ನಡತೊಂದು ಪೋನಾಗ ಇಂಜಿನ ಸನ್ಮಾನ ಇಂಥ ಕಾರ್ಯಕ್ರಮ ಪೂರ ಬೇತೆ ಬೇತೆ ಕಲ್ಪವನಲ್ಲಿ ಪಡೆದು ಪೂರ ಲೆತ್ತದು ಈಗಿನ ಬೇಲೆ ಪೂರ ಬಾರಿ ಲಾಯಕುಂಡು ಜೋಕ್ಲೇನ್ ಪೂರ ಈ ಸ್ವಂತ ಅಪ್ಪೆಮ್ಮೆ ಸಮೇತ ಆನಮನೆ ತೂವಣಾಯರು ಈರ್ನಂಜಿ ಸಾಧನೆಗೆ ಮೆಚ್ಚಿದ್ದು ಈರೆಗೆ ಸನ್ಮಾನವನ್ನು ಅಂತ ಪೂರ ಮಲ್ತೊಂದು ಸಿಪಾಯಿ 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 ಸಿಪಾಯಿನ್ ಪನ್ಪೇರು ಬೊಕ್ಕ ಮಧ್ಯಾಹ್ನದ ಬೊಕ್ಕ ಅವೇ ಸಪಾಯಿ ಮಲ್ಪೇರ ಅಂದ್ ಈ ಜೋಕುಲು ಸಿಪಾಯಿನ ಸಯ್ಯಡ್ ಬಾಲೆದ ಬುದಾರ್ ನಿರ್ಮಲ ಅಂದ್ ನಿರ್ಮಲ ನಿರ್ಮಲ ನಿರ್ಮಲದ ಪೊಣ್ಣು ಅಲ್ಲೇನೊಂಜಿ ನಿರ್ಮಲ ಜಾಗೆಗೆ ಒಂಜಿ ನಿರ್ಮಲವಾದ ಕೊರಡು ಅನೊಂಜಿ ನಿರ್ಮಲ ಮನಸ್ಸು ನಿರ್ಮಲ ಅದು ಎಣ್ಣೆ ಉಂದ ಒರ್ಮೆಲ ನಾಡ್ನ ತಿಕ್ಕಿಜ ಒರ್ಮೆಲ ನಾಡ್ರ ನಾಡೋಲಿ ಸ್ವಾಮಿ ಅಂಡ್ ಇತ್ತದ ಜವನೇರನ್ ಪಂಡ್ರೆ ಆಪುಜ ಇಂತದ ಜವನೇರಗ್ ದುರಭ್ಯಾಸ ಇಂಜಿನ ಪುಣದ ಪನಿಯಾರ ಆಪುಜಿ ಒಟ್ರಾಸು ನಮ್ಮ ಪೊಣ್ಣು ಜೋಕ್ಲೆಗ್ ಮದುವೆ ಅಲ್ತು ಕೊರ್ನ ಭಾರಿ ಆಲೋಚನೆ ಒಂಜೊಂಜಿ ದುರಜ್ಜ ಅಭ್ಯಾಸ ಎತ್ತನಕ್ಲೆ ಗೊರ್ರೆನೆ ಗೊರ್ರೆನೆ ಬಲ್ಲಿ ಮಾತ ಎತ್ತನಕ್ಲೆ ಗುರು ಮಾತ ಸರಿ ಇತ್ತನಕ್ಲೆ ಮಾತ ಸರಿ ಇತ್ತನಕ್ಲೆ ಕೊರಡು ಅಂಚ ಈರು ಬೊಕ್ಕ ಬೊಕ್ಕ ಏಸಿಗೆ ಪಾತಾರವಲ್ಲಿ ಆರತಿ ಅಂಚ ಪುರ ಅವೇ ಒಂಜಿ ಗಲಿಗೆ ತೂವೊಂದು ಬರ್ತಾರೆ ವಾಡೆ ಆ ತರ ಹಿಡ್ದು ಈ ತರ ಮುಟ್ಟ ಯಾನೋರ ಪೋಂಡ ಅವು ಯಾನ ಪೋಂಡ ಅವು ಮೃಗಾಲ ಹಿಡ್ದು ಪಿಲಿ ಬೋಯ್ಲೆ ಓದೋಡು ಪೂರ ಜೋಕುಲು ಓದು ನೆಂಜಿನ ಮೀಸ ತೂದೆ ಜೋಕುಲು ಅದೇಗೆ ಓಡಿ ಪುಣ್ಯ ಅವು ಎಲ್ಲ ಮಾತಾಡ. ಕಲ್ಪೋನು ಕಲ್ಪೆರೆ ಬೈದಯ ಇನಿ ಒಲ್ಪಲ್ಪ ತೂಡಲ ನಮನೆಯ ಕಲ್ಪೋನು ಕಲ್ಪೆರೆ ಬೈದಯ ಕಲ್ಪೋನು ಕಲ್ಪೆರೆ ಬೈದಯ ಇನಿ ಒಲ್ಪಲ್ಪ ತೂಡಲ ನಮನೆಯ ಇನಿ ಒಲ್ಪಲ್ಪ ತೂಡಲ ನಮನೆಯ ಒಳ್ಪೋದ ಬದುಕೆ ತೊಲಯ ಒಳ್ಪೋದ ಬದುಕೆ ತೊಲಯ ನಮ ಗೆಲ್ಪೋನ ತಾದಿನ ತುಕಯ ಏರು ಎದುರುಳ್ಳಿರು ನಮಕೇರು ಕೇನೋನರು ಏರು ಎದುರುಳ್ಳರು ನಮನೇರು ಕೇನೋನರು ಕಲ್ಪೋನು ಕಲ್ಪೆರೆ ಬೈದಯ ಕಲ್ಪೋನು ಕಲ್ಪೆರೆ ಬೈದಯ ಇನಿ ಒಲ್ಪಲ್ಪ ತೂಡಲ ನಮನೆಯ ಏರು ಎದುರುಳ್ಳರು ನಮಕೇರು ಕೇನೋನರು ಏರು ಎದುರುಳ್ಳಿರು ನಮಕೇರು ಕೇನೋನರು ನಮಕೇರು ಕೇನೋನರು ಬೈದ ಪೂರ ಒಂಟು ಪೋತೊಂದಿದ್ದ ತಮಾರೆ ಪೂರ ಗುರು ನಿಕ್ ಮಂಡೆ ಸಂಬಂಧ ನಿಕ್ ನಾನೇ ಒಂಜಿ ಮರಳು ಕಟ್ಲಿಕ್ಕೆ ಅರ್ಥ ಮುಟ್ಯ ಆಟೆ ಮುಟ್ಟ ಗುರು ಗುರುಮಠ ಬೈ ಗುರುಮಠ ಬೈ అంటే ಗೂವೆಲ್ ಸ್ವಲ್ಪ ಚೀಲೊಂದಿದ್ದು ಮೀ ಮೇಟ ಬರೋದಿಲ್ಲ ನಂಕ ನಮನೆ ಗುರು ಅದ ಏರಿ ನಂಕ ಕೇನು ನಕ್ಲಿ ಏರ್ ಕೇನು ನಕ್ಲಿ ಏರ್ ಮಾಡ್ಬಿಡ್ಲ ಇಂಚನೆ ಪೋಂಡ ಒಂಜಿನ ಕಾಯುಂಡು ಕಾಯುಂಡಿ ಓಡ ಕಾಯುಂಟು ಕಾಯುನೆ ಅಕ್ಲೇರ್ ದೆಚ್ಚ ನಿಕ್ಕಲು ಸಾಯ್ತಿದ್ ಕಾಯುನೆ ಬಾಕ ಈ ಎಂಕಲ್ ಒಟ್ಟಿಗೆ ಎಪ್ಪನೆ ಕಾಯುಂಡು ಕಾಯುಂಡು ಎಂಜಿನ ಕಾಯುಂಡಿಯ ಆ ಜನ ಮಾರ ಈತ ಮಲ್ಲ ಮೀಸೆ ಬುಡೊಂದು ಪುಚ್ಚದಲೆ ಕೈತೆ ನೆಟ್ಟ ಬಲಿ ಬರೋ ಏರ ಕುಲ್ಲು ಮನೆ ಅಜನ್ನ ಮೀಸೆ ಗೇರ್ ಬೊಡಿ ನಿಕ್ಕು ಗೊತ್ತು ಜನ ಈ ಕರ್ನೋರ್ಸ ಬತ್ತು ನೀನು 4 ವರ್ಷ ಅಣ್ಣ ಮುಳು ಗೊತ್ತುಲ್ಲ 4 ವರ್ಷ ಇನ್ನು ನರಕಾರ ಒಂದುಲ್ಲ ಏನು ಚಿನ್ನ ರಕ್ಕ ಮಾರೆ ಅಜನ ಹೊರರ ಮಲ್ಲ ಸಂಗತಿಲಕ ಬಾತೇರ್ನು ಇಂದು ಯಾನು ನಿಂದ ತೇನು ಸಾಲೊಂಜಿ ಬಿಡ್ದು ಬೇತೆ ಅಂಚತ್ತು ಮುಲ್ ನಿಕ್ಕು ಒಣಸು ಸೇರುಂಡು ಸರಿ ಓಲು ಸೇರುನು ಮಾರೆ ಚಪ್ಪೆ ಆತ ಅಂಡ ಒಂಜಿ ಸಮಾಧಾನ ಇಲ್ಲಿಗೊರೆ ಬಕ ಅಜನ ಚೂತಾಡ ಭಾರತ ದೇಶದಲ್ಲಿ ಭಾರತ ದೇಶದಲ್ಲಿ ಯಾವ ಖಂಡ ಉಂಟು? ಭಾರತ ದೇಶದಲ್ಲಿ ಬೊಟ್ಟಿಗಂಡ ಉಂಟು. ಬೊಟ್ಟಿಗಂಡ ಏಷ್ಯಾ ಖಂಡದಲ್ಲಿ ಭಾರತ ದೇಶವು ಇದೆ. ಅಂದ್ರೆ ಕರ್ನಾಟಕ ರಾಜ್ಯದಲ್ಲಿ ಎಂಕ್ಲ ಬುಕ್ಕ ಬಳಿ ಕುಲ್ಲು ಬುಕ್ಕ ಬಳಿ ಎಂಕ್ಲ ಬುಕ್ಕ ಎಂಕ್ಲ ಪಾಠದ ಬಗ್ಗೆ ಪಾತ್ರದಲ್ಲಿ ಏರವು ಬುಕ್ಕ ಕಾಡಬಿಡು ಬುಕ್ಕ ಮಧ್ಯಾಹ್ನ ಬರಡಿ ಮೋನೆ ತುಯ್ಯೆ ನಟನೆ ನಟ್ಟುನೆ ಆಯ್ತು ಏರ್ ಬರ್ತೀನಿ ಬೈಯರ್ ನಟುನೆ ಅಂತ ಕಡೆ ತಾತ ಏಷ್ಯಾ ಖಂಡದಲ್ಲಿ ಭಾರತ ದೇಶದಲ್ಲಿ ಯಾವ ಖಂಡ ಉಂಟು? ನಿನ್ನ ಅಪ್ಪನನ್ನು ಪೊತ್ತಿಸಿದ ಖಂಡ ಉಂಟು. ಅದು ಕೊಳೆಂಜಿಯಲ್ಲಿ ಅಲ್ಲ, ಅದು ಎಲ್ಲಿ? ಕೊಳೆಂಜಿಯಲ್ಲಿ, ಅದು ಬೆಂದೋಡಿ ಮಾಳದಲ್ಲಿ ಇರುವುದು. ಶಿಸ್ತು ಮಾಡು. ಎಲ್ಲ ತೆಲ್ಲಂಜಿ ಪರೀಕ್ಷೆ ಅಲ್ಪ ಅಂತೀರಿ. ನೆತ್ತೆರಲ್ಲ ನೆಟ್ಟು ಓಂಡು ಬೋಡು ಅಂದೆ ದಾದ ಗೊತ್ತದೆ ಒಂದು ಗುರುಕುಲ ಇರಂಜಿ ಗುರುಕುಲ ಲೆಕ್ಕನೈತಿ ಮಾತ ತೋಣ್ಣಾರತೆ ಅಂದಪ್ಪ ಅಂದ ಮಾತ ಬಣ್ಣ ಬಣ್ಣ ಇರು ಬಣ್ಣಗನೆ ಮಾತ ಪನ್ಪೇರು ಎಂಕ್ಲ ಇರನ್ ನಿಜವಾದ ಜೋಕುಲ್ ಮಾತ ಪೋಡಿವೇರು ಎಂಕ್ಲ ಗುರುಮಠಕ್ ಪಾಪ ಅಲ್ಪ ಅಂಗಡಿ ಇಟ್ಲ ಒಂಜಿ ಜನ ಬಣ್ಪುಡು ಆರು ನಿಕ್ಕಲ್ನ ಆರು ತೂವಣ್ಣಾರು ಉಳ್ಳೇರತ ಆರು ಸಿಸ್ಟಿಡ್ ಸಪಾಯಿ ಸಿಸ್ಟಿಡ್ ಸಪಾಯಿ ಶಿಸ್ತುದ ಸಿಪಾಯಿ ಶಿಸ್ಟಿ ಸಪಾಯಿ ಓದಾಡು ಶಬ್ದಪುರ ಯತ್ವಾಸುವರ್ಯವಲ್ಲಿ ಸರಿ ಓದೋಡು ನೀರು ಬಣ್ಣಗ ಉಬ್ಬಿ ಉಬ್ಬಿಪಡ್ಡೆ ಉಬ್ಬಿಲ ಫಾಸ್ಟವಾದ ಓದೋಡು ಅವ ಫಾಸ್ಟ್ ಓದುಡುಗೆ ಫಾಸ್ಟ್ ಸ್ಪಷ್ಟ ಫಾಸ್ಟ್ ಓದೋಡು ಫಾಸ್ಟ್ ಫಾಸ್ಟ್ ಉಚ್ಚಾರ ಬರುಂಡತ್ತ ಆಗ ಅವರು ರವ್ವೆ ಬರ್ಪುಜಿ they ಕೆಲ ನಮ್ಮ ತಾಯಿ ತುಳುಟ್ಟು ಮಾತ್ರ ಸರಿ ಬಾತೇವಿ ಕನ್ನಡ ಉಚ್ಚಾರ ದೋಸ ಕೆಲವು ಬಾಳೆಹಣ್ಣು ಅನ್ಪುಣೆ ಅಂದೆ ಬಾಳೆಹಣ್ಣು ಬೊಕ ಅವಳಕ್ಕಿ ಅಂದೆ ಇಂಚೆ ಉಚ್ಚರತ್ ಉಚ್ಚರ ಉಚ್ಚರ ಲಕಾರ ನಕಾರ ಸಕಾರ ತಕಾರ ಅವ್ರ ಸರಿ ಬರ್ಪುಜಿ ತೊಂದರೆ ಎನ್ನಡ ಪಂಡ ತೊಂದರೆ ದಯ ಪಂಡ ಯಾನ್ ನಿಕಲ್ಲ ಕೈಪುನ ಕೈನ್ ಪಂತೆ ಅಂಡ ನನೆ ಎರಡಲ್ಲ ಪಂಡು ಐನು ತೂದತ್ತ ಇನಿ ಬನ್ನಿ ಸಿಸ್ತ ಮಾಡು ಗುರುಕುಲೆ ಯಾನ್ 4 ವರ್ಷ ತಿಂಚಿ ಮುಲ್ಲೆ ಅಂಡೆ ಈಯೋಡು ಕರ್ನೋರ್ಸ ಈಯೋಡು ಪುರ ಬತ್ತು ನಂಗ್ಲು ಏನಾನು ಪೋಡಿ ಪಾವನೆ ಎಂಕ್ ಈರ್ನ ಬಗ್ಗೆ ಪನೋಡ ಈರ್ ಎಂಚಿನ ಎಂಗೊತ್ತುಜ ನೀ ನನ್ ಎಂಚಿನ ಪೋಡಿ ಪಾವುನ ಮಾರೆ ಯಾ ಪೋಡಿ ಶಿಸ್ತು ಮಾಡು ಶಿಸ್ತು ಮಾಡು ಎಂಕೋಡಿ ಜೋರ್ ಮಾಡ್ಕೊಂಡು ಎಂಚಿನ ಶಿಸ್ತು ಬೋಡು ಶಿಸ್ತು ಅವೇ ಓದಿ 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 ಒಬ್ಬೊಂದು ಗುಲ್ಲನತ್ತು ನಿಕಲ ಅಪ್ಪೆಮ್ಮೆ ಅವಳು ಬೆಂದದು ಕಡಪುಣ್ಣ ನಿಕಲ ಮುಳು ಓದಾಡ್ಬಾರ್ದು ಓದೈ ನಿನ್ನ ಅಮ್ಮೆ ಅಪ್ಪೆ ನಿನಕ್ಲೇನು ಕಡಪುಣ್ಣ ಓದಿಯಾರೆ ನೀನ ನೀರು ಸಿದ್ಯಮ್ಮೆಲ್ಲ ಸಿದ್ಯಪ್ಪ ಎಲ್ಲ ಕಡಪುಡ್ದನ್ನ ಅಪ್ಪೆಮ್ಮೆನತ್ತ ಯಾಗ ಬುದ್ಧಿ ಬಂದ್ರೆ ಓಡ್ಚು ಓದು ಅನ್ನಿಕ್ಲೊಂಜಿ ಅಂಗಾರೆಲ್ಲ ಶುಕ್ರವಾರ ಕೆತ್ತಿ ಕೊರ್ಪನ ಅವು ಏಪಲ್ಲ ಇಪ್ಪತ್ತೆ ಕೊರ್ಪಣ ಅತ್ತ ತೆತ್ತಿನ ಐನಂಜಿನ ದೋಸೆ ಮಾಡ್ತು ಕೆತ್ತಿ ಕೆತ್ತಿ ಕೋರಿದ ಕೆತ್ತಿ ತೆತ್ತಿ ನಿಕ್ಕೆಂಜಿನ ತೆತ್ತಿದ ದೋಸೆ ಅಂದ ಅವು ಏಪಲ್ಲ ಬೇಯ್ಪದು ಕೊರ್ಪುಣಿ ಅವು ನಾ ತೆಂತೆ ಆಪುಜಿ ಶುಕ್ರವಾರ ಎಲ್ಲ ಬೇಯ್ಪೌಂಡಿ ಅಂಗಾರೆಲ್ಲ ಒಂಚೂರು ಕೈವಾಡಿನ ಬೇಯ್ಪೌಂಡಿ ನಿಕ್ಕಿತ್ತ ಶುಕ್ರವಾರ ಬೇಯ್ಪಾಯಿ ನಾವು ಬರ್ಚಿ ಆಗ ರಡ್ಡು ದಿನಲ್ಲ ನನ್ನ ತೆತ್ತಿಜ್ಜಿ ನಿಕ್ಕ ಈ ಪೋದು ಪೋದು ಆ ಜನಟ ಪನ್ಪತ್ತ ಮಾರ ಆ ಜನಕ್ಕೂ ಮಂಡೆ ಸರಿ ಉಂಡ ಏ ಪಾತು ಉಂಡಲ್ಲ ಮುಕ್ಕುಲ್ನ ತಿಗಾಲ್ದ ಅಟ್ಟೆ ಈ ಜನಟ ಕಜಿಪ್ಪು ಕೆಂಬುಡಲ್ಲ ಕುಂಬುಡಲ್ಲ ಪುರಾಣ ಮುರಾಣಿ ಪಗಪ್ಪು ಮಾಸ ಖಾಲಿ ಮಾಸ ಅದ್ದಿ ರೇಸ ಮಾತ್ರ ಮಾಸ ಈ ಜನ ಕೊನುಪ್ಪುನು ಐತಾರ ಐತಾರ ಕೋರಿಲ್ಲ ಒಂಜಿ ಐತಾರ ಕೋರಿ ಒಂಜಿ ಐತಾರ ಮೀನು ಭೂತ ತಿಕ್ಕೊಂಡು ಏರ್ಜಿ ಏರ್ವಾಳು ತೆಲುಪು ನೀರೇ ಪೇರ್ಜಿ ಆ ಕುಡುತ್ತ ಚಟ್ನಿ ಕೆಡ್ಡ ಒಂಚಿನ ಚಟ್ನಿ ಕರ್ಮ ಮಾರೆ ದೇಪ ತುಂಡಲ್ಲ ಗಂಜಿ ಜಂತ ಮರಣದ ಗಂಜ ಬಂಜಿ ತಿಂಜೋಡ ಐತಾರ ಒಂಜಿ ಅಡ್ಡಿ ಅನ್ಪೇರು ದೋಸೆ ಅವಳು ಆ ದೋಸೆ ತಿನ್ನರೆ ಇಡೀ ದೆತ್ತ ವಿದ್ಯಾರ್ಥಿನಿಲ ಸುತ್ತ ಕಜಾವ್ ವೆಜ್ ಹುಡುಗೆ ಕಜಾವ್ ವೆಜ್ ನಿಂಕುಲ ಕಜಾವ್ ದೋಸೆ ಅತ್ತಿ ಕಜಾವ್ ದೋಸೆ ಅನ್ಪೇರು ಎಂಚಿನ ವಾರ ವಾರ ಸುತ್ತ ಪೂರ ಬೆಲೆ ಅಲ್ಪಾವಣ ಕಜಾವ್ ವೆಜ್ ನಿಂಕುಲ ವಾರ ಕಜಾವ್ ಪೆಜ್ಜಿದ ಅದು ಕಸೆ ಉಂಟು ಒಂಜೆ ಮಾರೆ ಒಂಜೊತ್ತು ಮಸ್ತ್ ಪೆಜಿತಾನೆ ವಿಷಯ ಒಂಜೆ ಇಂದೇ ವಾರೋಟಿ ಇಂಕ್ಲು ಎನ್ಮ ಕೋಣೆ ಉಂಡು ಒಂಜೊಂಜಿ ಕೋಣೆ ಐನೈದು ಜನ ಅವು ಐದು ಜನ ಕೋಣೆ ಮಲ್ಲೆ ಕೋಣೆ ಮಲ್ಲೆತ್ತಿ ಜನ ಹೆಚ್ಚೋಂಡು ಅಂಚ ಆಂಡೆ ಬೆಂದಿರ್ ದಿಕ್ಕೇರಿ ಇಂಕ್ಲುಂಡಿ ಕರಿನವರ ಎಂಕ್ಲ ಬೆಂದಿರ್ ದಿಕ್ಕೇರ ಮೀಪುನೋರಿ ನಾಲ್ ಜನ ಮತ್ತೆ ಒರೋಣಿ ಮೀಪುನು ಒಟ್ಟು ಮೀಪುನು ಒರಿ ಮೀದಿಲಾಕದ ಮಿತ್ ಬತ್ತದ ನರಕಾಯ್ದ ಬಡಿ ಉರ್ದಿನಾಗ ಕುಡಿಯರ್ ಜಪ್ಪು ಒರೊರ ತೋನಾಗ ರಂಗ್ ಪಿಲಿಕ್ ರಂಗ್ ಗುಂತುಲಕ ತೋಜು ಬುಕ್ಕ ದಾದ ಅಲ್ಪುನೆ ಜಾಗಜ್ಜಿ ಜಾಗಜ್ಜತೆ ಈ ಮಲ್ಲ ಜಂತಲೆಗ ವಾತರಲ್ಲಿ ಅರ್ಧ ಬೆಂದಿರ್ ದೆಕ್ಕು ನಾನು ಒಂಜಿ ನಾಳೆ ಇತ್ತಾನೆ ಎಂಕ್ಲ ಎಂಕ್ಲ ಕೋಣಿದ ಬತ್ತ ನಾನು ಇಂಬಿ ಇಪ್ಪೇರೆ ಜ್ವರ ಶುರು ಆಪಣೆ ಸೊಂಟ ಬೇರೆ ಮಕ್ಕಳು ಬೆಂದಿರ್ ದಕ್ಕಣಿಗೆ ಕಸ ಏಕೆರ್ಬೋದು ಪೂಜಾ ಕಸ ಕಸ ಕೆರಬಹುದು ಪೂಜಾ ಅವಳು ಸರಳ ದಿರಿಟ ನೂರು ನೀಯೇನ ಕಜಾವು ಪೆಜ್ಜೆ ఏ మక్కలు బెందిర్ಬೇಕು నేను ಕಸ ಕೇರೆ ಒಪ್ಪನೆ ಓದೇರ ಕಜಾವು ಬೇಜೇರೆ ಒಪ್ಪನೆ ಅಂಚ ಇಂದ ಒತ್ತು ಇದು ಗಮ್ಮತ್ತು ಉದಾಯ್ತ ಗಮ್ಮತ್ತು ಈ ಅವತ್ತು ಎಲ್ಲಂಜಿ ವಾರ್ಷಿಕೋತ್ಸವ ಗುರುಮಠದ ವಾರ್ಷಿಕೋತ್ಸವ ಇದ್ಯಾ ವಾರ್ಷಿಕೋತ್ಸವ ಅಂದ್ರೆ ವರ್ಷಕರ ವರ್ಷದ ಉಚ್ಚಯ ವರ್ಧಂತ್ಯ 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 ಉತ್ಸವ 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 ಪೂರ್ತಿ ಮಾರೆ ವರ್ಧಂತ್ಯ ವರ್ಧಂತ ವಾರ್ಷಿಕೋತ್ಸವ ವಾರ್ಷಿಕೋತ್ಸವ ಈ ಸರ್ತಿ ವಾರ್ಷಿಕೋತ್ಸವ ನಮ್ಮ ಮುಲ್ಪದ ಒಂದು ಕಾರ್ಯಕ್ರಮ ಬೇತೇನೆಗೆ ಅವು ನಮ್ಮ ಗುರುಮಠದ ಏಪಲ ಮಾತ ಬರ್ಪನ ಜೋಕುಲು ಅಕಲ್ನ ಬೇತೇನೆ ವಿದ್ಯಾರ್ಥಿ ನಿಲಯದ ಜೋಕುಲ್ನ ಮೂಜಿ ನಮೂನೆದ ನೃತ್ಯಗೆ ಅಂಚ ನಮ್ಮ ಅವ್ವಿ ತವನ್ಪುಣಿ ನಮ್ಮ ನೃತ್ಯ ನೋಡ್ಚಿ ನಮ್ಮ ದಾನೆಲ್ಲ ತೆಲಿಪುಣಂಚಿ ನಾಲ್ಕು ಅಪ್ಪ ನಮ್ಮ ಅಂಚನೆ ಬೋಡು ಕುಂಟು ತೆಲಿಪುಣ ಎನ್ಮಣದು ಎನ್ಮಣದು ಕೊರಿಯರ ಎನ್ಮಣದು ರಡ್ ರಡ್ ಸಾರಾಗೆ ಅಂದ ಪಂತೇರು ಒರಿ ಒರಿ ರಡ್ ರಡ್ ಸಾರ ಏತು ಜೋಕುಲ್ಲ ಮಾತ ಜೋಕುಲು ಇಲ್ಲದ ರಡ್ ಸಾರದೆಲ್ಲ ನಮ್ಮ ಅಪಗ ಈ ಜನಕ್ಕೂ ಕುಲ್ಲು ನಾಡಿಗೆ ದುಡ್ಡು ಜೋಕುಲು ನಲಿಪವನು ಈ ಜನ ದುಡ್ಡು ಮಲ್ಪುನು ಕುಡೋರಿಯನ ಬಗ್ಗೆ ಪನ್ಪುನು ಮೂಜೋರ್ಸದು ಎನ್ಮಣದು ಇತ್ತೀನಿ ಇತ್ತ ರಡ್ಡು ಸಾರ ಎನ್ಮಣದು ಅತ್ತಿ 800 ಕೊಡ್ತೇನೆ ಎನ್ಮಣದು ಸ್ವಲ್ಪ 800 ಅವಂದು ಇಲ್ಲಡೆ ಒಲೆ ಬರೆಪು ಜನ ರಡ್ಡು ಸಾರದ ಬರೆ ಚೆಚ್ಚಾರೆ 5 ಸಾವಿರ ಬೊಕ್ಕ ಖರ್ಚು ಕೊರ್ಪು ಇನ್ನು ಅಮ್ಮೇರು ಉಲ್ಪು ಉಲ್ಪು ತೋಟದಲ್ಲಿ ಅಂತ ನಿಕ್ಲಿಗೆ ಎಂಚಿನ ಖರ್ಚುಂಡು ಮಾರ್ಯ ಬೋಡಿ ಖರ್ಚಿದ್ದೆ ಬೊಕ್ಕ ಎಂಚಿನ ಖರ್ಚು ಬೊಕ್ಕ ಎನ್ನ ಅಮ್ಮೇರು ಸಮೇತ ಕೇಂಜೇರು ಮಾರ ದುಡ್ಡು ಕಡಪನ್ನ ಜನ ಈ ಜನಕ್ಕೆ ನಿಕ್ಕೆ ಎಂಜಿನ ಖರ್ಚುಂಡ್ಯಾ ನಿಕ್ ಎಂಕ್ಲೆ ಖರ್ಚಿದ್ಯಾ ಪಗ ನಿಕ್ಲೆ ಮಾತ್ರ ಬೊಣ್ಣಲೆ ಮಾತ್ರ ಖರ್ಚಿಪ್ಪುಣ್ಣ ಅಕಲೆ ನಮ್ಮ ಅಂಚಿದ ವಿದ್ಯಾರ್ಥಿ ನಿಲಯದ ಅಕ್ಕಲು ಪಾತಿರ ತಪ್ಪಕ್ಕೆ ಅಕ್ಕಲ ಕೇಂದ್ರ ಅಭ್ಯಾಸ ಖರ್ಚುಂಡು ನಿಕ್ಲೆ ಗೊತ್ತಾಪು ಜಾತಿ ಗಂಜವು ಸರಿ ಖರ್ಚಿಪ್ಪು ಖರ್ಚಿಪ್ಪು ಖರ್ಚಿಪ್ಪುಂಡು ಮಾತಿರಕಲ ನಿಕ್ಲೆ ಗೊತ್ತಾಪು ಖರ್ಚಿಪ್ಪುಂಡೆ ಖರ್ಚಿಪ್ಪುಡು 5 ಸಾವಿರ ಪನ್ಪೆ ನನ್ನ ಈತನ್ಪ ಎಲ್ಲ ಐನೆ ದಯತುಂಡ ಎನ್ನ ಅಮ್ಮೇರೊಲ್ಲ ಯಾನ್ ಮನುಚಿ ಅತ್ತು ಐನೆ ಪನ್ಪನ್ಲ ಇಲ್ಲ ಯಾನಿಲ್ಲ 5 ಸಾವಿರ 5 ಸಾವಿರ ಒಳ್ಳೆ ನಿನ್ನ ಅಮ್ಮೇರು ಎನ್ನ ಅಮ್ಮೇರು ನಡಿ ಬತ್ತು ಕೊಡ್ದು ಪ್ಯಾಂಡ್ ಇಯೇ ಬೋಲ ಅಂದ್ ಎರನಲ್ಲ ಒರಿಯನ ಅಮ್ಮೆ ಬತ್ತಲ್ಲ ನಂಕಲ ಮುಕ್ಕ ಮುಕ್ಕು ಯಾವ ಜನಕ್ಕೆ ಬಿದೈ ಪೋದೊಂಜಿ ತುಂಡು ಅವತ್ತು ಮುಲ್ ಪೊಂಚು ತಾನೆ ಮುರಣಿದು ಕೊಂಚ ಅಂಗಡಿ ಆತ ನೂತನ ಕೋರ್ದ ಮಾಸನು ಕಾಯ್ತು ಕೊರ್ಪುಣೆ ಇಂಚ ಸರಲ್ಡು ಕುತ್ತುನೆ ಕುತ್ತುದು ಇಂಚ ದಿದಿಪ್ಪೇರು ಗೆಂಡ ದಿದಿಪ್ಪೇರು ಕುತ್ತುನೆ ಇಂಚ ಕುತ್ತುನೆ ಇಂಚ ಕುತ್ತದು ಇಂಚ ವತ್ತುನೆ ಇಂಚ ತಿರ್ಗಾವನೆ ಅವು ಮುಲ್ತು ಇಂಚ ಉಂಡತ ಗೆಂಡ ಉಂಡತ ಗೆಂಡೋಟ ಅವು ಇಂಚ ಕರೆಂಚಿನಾಗ ಕಟ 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 ಐನು ಇಂಚ ಇಂಚ ತಿಕ್ಕಾವಣೆ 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 ಇತ್ತು ಖುಷಿ ಆಗ್ಬಿಡು ಕೋಟೆ ಉಂಡತ ಏನಾಪಿದ ವಸಂತಿಲ ಎಲ್ಲ ಪೋತು ಒಂಜೆನ್ ತುಂಡು ತಿಂದು ಬರ್ತೀನಿ ಹಾ ವಿದ್ಯೆ ತಿನ್ನಿ ನಿಲಯ ಹೌದಾಯ ಇತ್ತೆ ಪನ್ ಗೊತ್ತುಂಡ ನಿಕ್ ನಮ್ಮೆಟ ವಿದ್ಯಾರ್ಥಿ ನಿಲಯತ ಅಕ್ಕನೆಟ್ಟು ವಿದ್ಯಾರ್ಥಿನಿ ದಾಯ್ತವು ಪುನ್ನುಲ ತಪ್ಪುನೆ ಆನುಲು ಜೊತ್ತು ಕೊರ್ಪೇರು ಬೋರ್ಡ್ ತೀನಿ ವಿದ್ಯಾರ್ಥಿನಿ ಅವತ್ಯ ಇತ್ತೆ ಈ ಜನ ಮೀಸೆದ ಜನ ಈ ಜನ ಎಂಚಿನಾಳ್ಲ ಒಂಜಿ ಮನ್ಸ್ಪು ಆಯ್ತಾ ಅಲ್ಪನೆ ಅವೇ ನಮ್ಮ ಕೋರಿಗೆ ಆಯ್ತು ಕೋರಿಗೆ ಆಯ್ತು ಕೊರ್ ಜ್ಞಾಪುಜಿ ಈ ತೂಲ ಆ ಜನ ನಂಗೆ ಕೇಪಲ ಜೋರು ಮಲ್ಪುಜ ಎಂಚಿನಾಂಡ ಆ ಜಂತ ದುತ್ತಿಕೊಂಡು ತುಕ್ಕಣಮ್ಮ ದಾಂಡ ಒಲಾಂಡ ಸಾಜಂತ ಸಿಲ್ಕ್ ಮೆಲ್ಲ ತಿಕ್ಕಂಡ ఆయన ಪಾತ ಒಂದು ಈ ಜನ ನಾಟಕ ಇಂಚ ಜಗದಲ್ ಕೋಟೆ ಕೋಟೆ ಮುರಾನ್ ತೋಂದುಲ್ಲೆ ರಾತ್ರಿ ನಮ್ಮ ಮಾತ ಬಲ್ಪುತೆ ಕಜ್ಜೆಪು ಜನ ಆತೊರ್ತುಗು ತೆಕ್ಕು ದಿಪ್ಪುಂಡು ಒಂಜಿ ಮಧ್ಯರಾತ್ರಿ ಲಕ್ಕದುಲದೆ ಆರ್ಜೆಪ್ಪುನ ಕೋಣಿದ ಮಾತ್ರ ಪೊತ್ತು ದಿಪ್ಪುಂಡು ಆ ಜನ ಬರೇ ಹೆಚ್ಚಿನ ಸಾವನು ಬರೆಪುಣೆ ಬರೆಪುಣೆ ಆನೇತ ಕರ್ಣವಾರದ ಈತು ಕೆತ್ತಿ 82 ಕೆತ್ತಿದ ಲೆಕ್ಕ ಓಡ್ತೀನಿ ಓಲ್ಕೆ ಬರೇ ಇಂದಿತ್ತ ತಿಂತಿನ ನಮ್ ಕೋಲಿತ್ತನೆ ನಾವು 42 ಜನ ಇತ್ತನ ಬಾಕಿ ಜೋಕುಲು ಇಲ್ಲಡೆ ಜನ 42 ಜನಕ್ಕೂ 82 ತೆತ್ತಿದಾಯ ಅವ ಅಂಗಾರದಲ್ಲ ಶುಕ್ರವಾರ ಒಟ್ಟಿಗೆ ಬರುತ್ತೆ ಒಟ್ಟಿಗೆ ಆತ ಬೇತೆ ಬೇತೇನತ್ತ ಅಂದ್ರೆ ಮುರಾಣಿ ಭೂತಾಯಿ ರಡ್ ರಡ್ ಕೊಡ್ತಾನತ ಬೇರೆ ಒಂದು ಒಬ್ಬ ವಿದ್ಯಾರ್ಥಿಗೆ 3 ಭೂತಾಯಿ ಬರೀತು ಮಲ್ಲೆ ಜಿಪ್ಪಾಡು ಪಾಪ ಬಾಜ ಮಗ ಅಕ್ಕಲು ಮಲ್ಪೊಳಿಗೆ ನಮ್ ಕೊಡ್ತಾರೆ ಲಿಪ್ಪು ಲಿಪ್ಪು ಗಾಜ ಒಳ್ಳೆ ಗುರುಕುಲೆ ಗುರುಕುಲೆ ಎಂಚಿನ ಮಂಜ ನೇ ಗುರುಕುಲೆ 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 ಯಾನ್ ಕೇನ್ ಬ್ಯಾಜ್ ಅಂತ ಕೇನ್ ಅಂದ ಇಲ್ಲ ಯಾಮಣ್ಣ ನೋಡ್ಸಿ ಆವ್ ಆವ್ ಗುರುಕುಲೆ ಎಲ್ಲ ಕಸ ಸರಿ ಎಕ್ಕಬೇಕು ಮಗ ಆಯ್ತಾ ಒಂದೇ ಒಂದು ಕಸ ಇರಬಾರದು ಗೊತ್ತಾನ ಸರಿ ದೆಕ್ಕಬೇಕುಗೆ ದೆಕ್ಕಬೇಕು ನಿಗ್ಲೊಂದು ದಾಯ ಕನ್ನಡ ನೀ ನಮ್ನೆ ಕೆರ್ಪರ ಕಜಾವು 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 ದಾನೆ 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 ಮಲೆಪ್ಪನ್ ದಾನೆ ಗುಲ್ಲೆ ಗುರುಕುಲೆ ಈಗ ಪಾತೆ ಪಾತೆರ್ರ ಪಾತೆರ್ರ ಎಂಕ್ ಬುರ್ಸೊತ್ತು ಇಜ್ಜಿ ಇಜ್ಜಿ ಬುರ್ಸೊತ್ತು ಮಲ್ಪಲಿ ಜೋಕುಲ್ ಸುಮಾರುಲ್ಲ ಮಾತಾ ಜೋಕುಲ್ ಅಲ್ಲ ಸಮತಿಗೆ ಗುರುಲೆ ಗುರುಲೆ ಇಂದು ಎಂಕ್ಲ ಇಂಬಿಯನ ಎಲ್ ಎಲ್ಲೆತ್ತಿ ಎಲ್ಲಂಜಿ ಇಂಬಿಯನ ಇಂದು ಎಂಚಿನ ಸಾವು ಸಾವು ಪಾಸೆ ಪೇಂಟೆ ಪೋದು ಚೀಪೆ ಬತ್ತಾರಡ ಸಾವು ಅವತ್ತು ಆಯ್ನ ಪುಟ್ನ ದಿನ ಪುಟ್ನ ಆ ಪುಟ್ನ ದಿನಕ್ಕೆ ನಿಖಲ್ನೆಟ್ಟು ಸಾವುನ್ನು ಅನ್ಪುಣ್ಣ ಆತ ಅವಾಯ ಕುಸಲ ಏತ್ ಏತ್ ವರ್ಷ ಏತ್ನೆ ಎಂಕ 14 ಹಾ 14 14ನೇ ವರ್ಷದ 14 ವರ್ಷ ಆ ಲೆಕ್ಕೋದಮ್ಮ 14 ಏರಿಗೆ ಏತೆರ್ದು ಬೊಕ್ಕ ಏತೆರ್ದು ಬೊಕ್ಕ ನಿನ್ನ 14 ಆಯ್ನಂಚ 14ನೇ ವರ್ಷದ ಬರ್ತದೆ 14 ವರ್ಷ 14 ವರ್ಷ ನಮ್ಗೆ ಬತ್ತದೆ ಬತ್ತದು ಮಾರ ಬತ್ತದೆ ಭೂಮಿ ಬತ್ತದೆ ಈ ನನ್ನ ದಾದ ದಾದ ಪಾತೆರು ಈರೈ ನಂಚ ಮಲ್ತೀನಿ ಯಾನ್ ಸಾರಿ ಬಂತೆ ಬತ್ತದು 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 ಗುರುಕುಲೆ I ಒಯ್ತು ಬುಕ ಸರಿ ಬನ್ಪಿ ಈ ಪೊಸತ್ತಿಗೆ ಇಲ್ಲಗೇನು 14 ವರ್ಷ 14 ವರ್ಷ ಆಯನಿತ ಪುಟ್ನಾಲೆ ಕೊಡು ಗಮ್ಮತ್ ಉಂಟುಗೆ ಗಮ್ಮತ್ತ ಅಂಚ ಮಲ್ಲೆ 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 ಆ ಒಂಜಿ ಮಾತ್ರ ಗಮ್ಮತ್ ಮಲ್ಪಡಂದು ದಿಂಜ ಬರ್ತು ಕತ್ತಲೆ ಮಲ್ಪರೆ ದಾದಾಯ್ತಲ್ಲ ಗುರುಮಠ ಮುಗ್ಗಿದು ಇಡೆ ಬರ್ಪಣ ಒಂಜಿ ಚೀಪೆ ಕೊರ್ಪಣ ನಿಖಲು ನಿಖಲು ಓದನ ಕೋರ್ದ ಅಜ್ಪ ಮಲ್ಪಡು ಕೋರ್ದ ಅಜ್ಪಲ ಮೀನು ಕಾಯ್ತನಲ್ಲ ಕೋರ್ದ ಕಾಜ್ಪಲ ಮೀನು ಕಾಯ್ತನಲ್ಲ ಅವು ಎನ್ನ ಕೋಣಿದ ಎನ್ನ ಕೋಣಿದ ಜೋಕುಳು ಮಾತ ಅಕ್ಲಿ ಮಾತ ಪಟ್ಟದು ಪಣವು ಪಾಡ್ದು ಮಾಸ ಕಣತ್ತು ಕೊರ್ಪೆ ಅಂತ ಮಾಸ ಕಣತ್ತು ಕೊರ್ನಲ್ಲ ಮುಳ್ಳು ತಿನ್ಪಂಡ ಮಾತ ಜೋಕುಳು ಒಂಜ ಲೆಕ್ಕ ಮಾತೆ ಒಂಜ ಕಜಿಪ್ಪು ಮಾತ್ರ ಮುಳು ಕಜಿಪ್ಪು ಒಂಜೆ ಪುಳಿ ಮುಂಚಿ ಮಾತ ಕೊರ್ಂದಾಂಡ್ ಮುಲ್ತಲೆ ಪುಳಿ ಮುಂಚಿ ಕೊರ್ಪುಳಂದು ಅವು ಐಕಂದೆ ಅರಸುಲು ನಿಘಂಟು ಮಲ್ದೇರು ಇಂಚಿನ ದಿನ ತಾನೆ ಮಾತ್ರ ಜೋಕ್ಲೆ ಕೊರಡು ಮಾತ ದಿನ ಕೊರ್ರಜ್ಜೆ ಆ ಪೂಜಾವು ಪುಟ್ಟಿನ ದಿನ ಮಲ್ಪಳೆ ಕಾಂಡೆ ಲಕ್ ದೇವಸ್ಥಾನ ಪೋ ಮಾಲಿಂಗೇಶ್ವರ ದೇವಸ್ಥಾನ ಪೋ ಕೈ ಮುಗಿ ಒಂಜಿ ರುದ್ರಾಭಿಷೇಕ ಮಲ್ಪಲ ಮತ್ತೆ ಕಾರ್ ಬಸ್ ಮುಗಿ ನಾವು ಅಂಡ ಅವು ಮಾತ ಆಪುಡು ಎಂಕ್ಲೈತ ಮಾತ ಜೋಕುಲೆಗಳ ಪಟ್ಟದ ಕೋರಿ ಎನ್ನೆ ಕೋರಿ ಕಣಪೆ ಅವಾಯ ಬಂಡೆ ಮಕ್ಕಳು ಚೂರ್ ಚೂರ್ ಪರ್ಪೇರು ನಂಚ ಈರೆಗ್ ಪರ್ಪೆಂದಂತಜಿ ಕೋಡೆ ಮುರಾಣಿ ಪೂರ ಕತ್ತಲೆ ಗೀರ್ನ ಕೋಣೆಡೆ ದೀಪ ತೋಜೊಂದುಂಡು ಅಂತೀನಿ ಐದುಕ ಒಂಜಿ ಈರೊಂಜಿ ಕುಪ್ಪಿ ನಿಂಚ ಪತೊಂದು ಕುಳೊಂದಿತ್ತಾರು ಓ ಮೊದಲ ಈ ಎಂಚಿನ ಬಾಳೆಗೆ ಮರ್ದುವರ್ ಪಾವಣ್ಣ ಶಿಸ್ತು ಮಾಡು ಶಿಸ್ತು ಮಾಡು ಅಂದು ಗುರುಕುಲೆ ಬರ್ಲಿ ಕೋರಿ ಕಾಣವಲ್ಲಿ ಕೋರಿ ಮಾಸ ಮಾಸ ಮಾತ್ರ ಆವು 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 ಏಪಾಲಜ್ಜಿ ಏಪಾಲಜ್ಜಿ ನಾನು ಬರ ಎಂಚೆ ಪದೊಂದು ತಿರ್ಗುಣಿ ಇಪ್ಪಳಂದು ಇಂದಲಂಜಿ ನಿನ್ನ ಆಮೇಲೆ ಬರ ನಿಕಲು ನೆನ್ನ ಪುರ ಕೊಣತೀರು ನುಬರ ಜೋಕ್ಲೆ ಬರ ತಜ್ಬಾರೆ ಅಲ್ಲಿ ಹಾ ಇಪ್ಪಳ ಯಾನ್ ದಕ್ಕ ಬೈನ್ ಅವ ಏಪಾ ಅದೇ ಎಂಗ್ಲ ಒಂದು ಎಲ್ಲೆ ಎಲ್ಲೆ ಬೂತಾಯಿಲ ಗಣಪ ಅವ ಕಾಯ್ಪೇರ ಬೂತಾಯಿ ಪುಳಿ ಮುಂಚೆ ಒಂಜಿ ಮುಲ್ತಲೆ ಕೊಡುಕೊರ್ನೆ ಅವು ಅವ ಅವ ಅಡಿಗೆ ಒಂಜಿ ಪಲ್ಯ ಅವ ಅವ ಅವು ಮಾತ ತುಂಡು ಮಾತ್ರ ಎಂಕ್ಲೆಗೆ ಅವ ಅವ ಸಾಂಬಾರ್ ಮಾತೆರೆಲ್ಲ ಕೊರ್ಪ ಅವ ಅವ ಅವು ಎಂಕ್ಲ ಒಂಜಿ ಚೂರು ಐಟರ್ ಒಂಜಿ ಅಂಚಿ ಒಂಜಿ ಸುತ್ತು ಪೋದ್ ಬರ್ಪ ಇಂಚ ಪೋದ್ ಒಂಜಿ ಮಾತ ಎಂಕ್ಲ ಪೂ ಕೊಯ್ಯೊಂದು ಬರ್ಪ ಜಾಗ್ರತೆ ಮಾಸ ಕಣ ಅವ ಅವ ನಮ್ಮ ಪುಟ್ನ ದಿನಕ್ಕೂ ಇಂಚ ತುಂಡು ಮಲ್ಪನ ಉಪ್ಪುದಾರ ಬರಿಪ್ಪ ಈತ ಮಲ್ಲ ಅಡ್ಡೆ ಮಲ್ಪ ಅಂದ್ಕೊಂಡ ಅಡ್ಡೆ ತುಂಡು ಮಲ್ಪ ಮಲ್ಪ ಸೇಕು ಮಲ್ಪು ನಮ್ಮ ಸೇಕು ಅಂದು ಸೇಕು ಮಲ್ತು ಅಂಗಡಿದ ಅಂಗಡಿದ ಸೇಕು ಮಲ್ತು ಕೊರ್ಪಿ ಪುದಾರ್ ಬರೆದು ಸೋಕು ಮಲ್ಪ ಎನ್ನ ಬಾಯಿಡು ಬರ್ಪಾ ಬೇಂದತ ಮರಳು ಬತ್ತೋಡು ಸೋಕು ಮಲ್ಪದು ಕೊರ್ಪೇಂದು ಈರ್ ಪರ್ಲಿ ಈರ್ ಈರ್ ಪರ್ಲಿ ತೊಂದರೆ ಈತ ವರ್ಷದೊಂಜಿ ಅಡೆಂಗಾದಿನ ವಿಷಯ ಮಾರ್ಯರೆ ಒಂಜಿ ಜೋಕುಲು ಜೋಕುಲು ಎನ್ನ ಕೋನೆಡకు ಬಲ್ಪು ತೋಜಂತುನಿಗೆ ಐನ್ ತೂತ ಮಾರೆ ಭಾರಿ ಒಂಜಿ ಎಡ್ಡೆ ಒಂಜಿ ವಿಷಯ ಮಾತ್ರ ಬೇರೆ ಇನ್ನು ಈ ಊರ್ದತ್ತು ಖಾಲಿ ಬಂಡ ಅವು ಒಂಜಿ ಬೂಚಿಡು ಬರ್ನಗನೆ ಅಂದಾಜ ಏಪಳಂಡತಿ ಒಂಜಿ ಪರ್ಪುಣ ಸೊತ್ತುನು ನಮ್ಮ ಪಂಚೇಂದ್ರಿಯಲೆಗೆಲ್ಲ ಸುಖ ಕೊರ್ದು ಬರೋದು ಶಿಸ್ತು ಬೋಡೈತು ಪಂಚೇಂದ್ರಿಯಗ ಸುಖ ಕೊರ್ಪುಣಂಜಿ ಯೋಗ್ಯತೆ ಪುಣ ಗಂಗಾ ಸರಗ ಮಾತ್ರ ಅವೆಂಚ ಇಂದಿ ಇಂಚ ಬೊಟ್ಟುಣಗ ಶಬ್ದಾಂಡ ಕೆಬಿಕ್ ఆయన ಇಂಚ ತಿರ್ಗಾನಗ ಕುರ್ಕು ಕುರ್ಕುಂದಾಯ್ಜ ಅವು ಕೆಬಿಕಾನ್ ಇಂಚ ದೇತದು ಮೂಸುನಗ ಮೂಂಕು ಕಮ್ಮೆನ ಮೂಂಕು ಇತ್ತೆ ನಾಲಾಯಿಗೆ ನಿಂಗೇನ ಅಲೆ ಉಲಾಯಿದು ಪೊತ್ತರ ಶುರುವಾಂಡ್ ಬಂಜಿಗೆ ಒಂಚೂರು ಪೊರ್ತಾದು ಮಂಡೆಗಳ ಬೇಲೆ ತಿಕ್ಕೊಂಡು ಅಂಚಾದು ಒಂಜಿ ಬೋಡ್ದಂಡ ಪೂರೆ ಕ್ಲಾಪುಂಡು ಪಂಚೇಂದ್ರಿಯ ಅತ್ತಲ್ಲ ಒಂಜಿ ನಾಲ್ ನಮೂನೆದ ಇಂದ್ರಿಯಗ ಸುಖ ತಿಕ್ಕೊಂಡು ಅಂಚ ನೆಕ್ಕೆ ಕಾತೊಂದಿತ್ತು ಈ ಜೋಕ್ಲೆ ಗೊತ್ತ ನಾನೈತೆ ಅಂದ ఆయన ಪುಟ್ಟನ ಎಂಚಿ ಸಾವಾಯ ಪುಟ್ಟಿನ ಸೈತನ್ನ ಎಂಜಿನ ದಿನ ಎಂಚಿ ಸಾವದ ದಿನಲ ನಮಕೊಂಚೂರು ಓಯ್ ಒಂಚೂರು ಹೆಚ್ಚಾನ ಶಿಸ್ತು ಬೋಡು ಶಿಸ್ತು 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 ಒಂಚೂರು ಹೆಚ್ಚಾನ ಬೇರೆ ನನ್ನ ಜೋಕುಲ್ ಮೀನಿ ತುಯ್ಯಂಡ ಎಲ್ಲ ಬಂಗ ಮೂಂಕು ಬಿರಲ್ ಹೊಡೆದಾರೆ ಮೂಂಕು ಗತ್ತ ಇದಂತ ಬಿರಿಲೆ ಉದ್ದ ಮಾರೆ ಪರ್ಪರ ಯಾನು ಓಡಲ್ಲ ಅಜಂತ ಮಂಡ್ಯದ ಮಾತ ಓಡಿ ತಾಟೊಂಬು ಮಾರೆ ಬಂಜಿನ ಬತ್ತಲಿ ಸುಂದರಿಲ ಬೈಯದ ಪೊರ್ತುಡು ಗರಡಿಗೆಲ ಬತ್ತಲಿ ಸುಂದರಿಲ ಬೈಯದ ಪೊರ್ತುಡು ಗರಡಿಗೆಲ ಬೈಯದ ಪೊರ್ತುಡು ಗರಡಿಗಳ ಬೈಯದ ಪೊರ್ತುಡು ಗರಡಿಗಳ ಪತ್ತದು ನುಪ್ಪುದ ಬುತ್ತಿನ ಕೈಟಿಲ ಪತ್ತದು ನುಪ್ಪುದ ಬುತ್ತಿನ ಕೈಟಿಲ ಒತ್ತುಡು ನಡೆದಲ ಅಮ್ಮೆರ ನಡೆನನ ಪತ್ತಲು ಸೋದರಿಲ ಬಯ್ಯದ ಪೊರ್ತುಡು ಕರಡಿಗಳ ಸುಂದರಿ ಅಮಸರಡೆ ಪೋಪುಣ ಗಾಡಿ ಬರ್ರೇಂಡ ಏರಿಗ್ ಎಂಕತ್ತಿ ಯಾನ ಅಮಸರ ಎಂಕ ಮನ್ನತ್ತು ಎನ್ನ ಅಮ್ಮೆರಿಗೆ ಅಮಸರ ಅಂದು ಗೊತ್ತಾಯ್ಜಾ ಯಾನ್ ಏರ್ ಬಂಡದು ಎನ್ನ ಅಮ್ಮೇರ್ನ ಗುರ್ತಾಯಿಜ್ಜೆ ಏ ಗುರ್ತಾಯ್ಜೆ ನಿಂಗೆ ಓ ದೇವರೇ ಎನ್ನ ಗುರ್ತಾವಡ ನನ್ನ ಅಮ್ಮೇರ್ನ ಗುರ್ತಾಯಿ ಪೊಡಿರೇಗ್ ಅಂದ ಏನವು ಕರಡಿ ಶಾಡೆ ಉಳ್ಳೇರತ್ತ ಎನ್ನ ಅಮ್ಮೇರಿ ಕರಡಿ ಕರಡಿ ಅತ್ತಿ ಗರಡಿ ಶಾಲೆಡ್. ಗರಡಿ ಶಾಲೆಡಾ? ದಾನೆ ಅಲ್ಪ? ಅಯ್ಯೋ ಅಲ್ಪ ತೂವೆರೆ ಉಸ್ತುವಾರಿ. ಹಾ ಹಾ ಹಾ. ಎನ್ನ ಮೇರ್ನವೇ ಅಂದ. ಓ ಏಪಲ ಪೋನಾಗ ರಾತ್ರಿದ ವನಸ್ಸಿಗೆ ಬುತ್ತಿನ ಪಾತೊಂದು ಪೋಪೇರು. ಇನಿ ಅಮ್ಮ ಸೊಡು ಪೋತೇರು ಬುತ್ತಿ ಬುಡ್ದು ಹೋತೇರು. ದಾದ ಅಲ್ಪನ ಅಮ್ಮೇರೆ ಬದುಕೊಡನ ಸರಿ ಬಂಜಿಗ್ ತಿನ್ನೋಡ್ಚ ಅವಡ ಬುತ್ತಿ ಕೊರೋಡ್ಚ ಅಂಚದೆ ಅನ್ಪಿದಾರ್ದು ಇತ್ತೆ ತಡ ಮಲ್ಪುಂದಾಗಿ ಆಯ್ನತ್ ಬೇಗ ಪೋಡತ್ತೆ. ತೂವೆ ಅಚ್ಚಿರೋದ ತಿಟ್ಟಿದೀದು ಅಲೆನು ತೂವೆ ತಿಂಗುಳುದ ಬೊಳ್ಪು ಬೆಳಗುನಲಿನ ದಾಯಿ ಇಂಚಿ ಗೇನಾಡಿಯ தாயி உடலு மாநாடுயா தாயி இஞ்சி கேனாடுயா தாயி உடலு மாநாடுயா சோதே ஒரு கோ ಸೋತೆ ವರಕು ಕಾತೆ ಪಾತಿರಕೆ ನಿರೆ ಉಂದುವೆ ಓಕೆನಾ ಉಂದುವೆ ಮೋಕೆನಾ. ಬಲ ಬಲ ಸಿಂಗಾರಿ ಗೀತೆಲಿಕೆದ ಸಿಂಗಾರಿ ಬಲ ಬಂಗಾರಿ ಸಿಂಗಾರಿ ಬುಲೈದ ಉಡಲಿದ ಗೇನದ ದಿಟ್ಟಿ ಉಳೈದ ಉಡಲಿದ ಮೋಗೆದ ಗೇನದ ಮೋಗೆದ ಗೇನದ ದಿಟ್ಟಿ ಸಲಿಗೆದ ಪಾತೆರ ಸಲಿಗೆದ ಸಲಿಗೆದ ಪಾತೆರ ಪಾತೆರೊಡೆಲ್ಕಿಯ ಉಳೈದ ಈರದ ಮೋಗಿದ ಉಡೈದಲಿಗೆದ ಪಾತೆರ ಪಾತೆರೊಡೆಲ್ಕಿಯ ಬಲ ಬಲ ಸಿಂಗಾರಿ ಈ ಉಳೈದ ಬಂಗಾರಿ ಸಿಂಗಾರಿ ಬಂಗಾರಿ ಬಲಯ ಮರಲ ನಿಲ್ಲಾಯ್ತಾ ನಿಲ್ಲು ಗಡ್ಡಿ ಬಿಡಿ ಮಲ್ ಪೆಚ್ಚು ಮಾರಾಯ ಈ ದಾಯಿ ನಮ್ಮನೆ ನರಕ ಇತ್ತ ಬರೆಪ್ಲ ತಾವಿಜ್ಜತ ಇಯರ್ ಫೋನು ಏನ್ ಗೊತ್ತಾನದು ಏರಿಂದು ಹೆಚ್ಚಿ ನಮ್ ಸಾಪೆದ ವಿದ್ಯಾರ್ಥಿನಿ ನಿಲಯಜ್ಜ ಒಂಜೋಕುಲ್ನ IT ಏರೋ ಅಕ್ಲ ಐತಿದ್ದೆ ಐತಿತ್ತಿನ ಸಾಧಾರಣ ಗುರ್ತಜ್ಜ ನಂಗೆ ಮಾತಿರಕ್ಕೆ ಅವು ಎಲ್ಲ ಅವಿಗೆ ಒಂದು ಐತಿತ್ತು 63 ಜೋಕುಲು ಅಂದು 63 ಲೆಕ್ಕಲ ಇತ್ತದ ಆತನ ಹೌದು ಒಂಜಿ ಗಂಟು ಬತ್ತೊಂದು ಅಂದು ಗಂಟಿಯ ಗಂಟಿಯೋ ಅಂದು ಪೊಣ್ಣು ಗಂಟು ಅತ್ಯ ಇಂದು ಇಂಗಿಯ ಅತ್ತ ನಮ್ಮಡಿ ದೈವತ್ನಿ ನಮ್ಮಡಿ ನಮ್ಮ ನಮ್ಮ ಕಾಲೆಂಟು ಒಂಜಿ ಪಾತೆರಡು ಪಾತೆರಡು ಈ ಪೊಕ್ಕಡೆ ಮರ್ಲೋಟ ಹೌಚಿ ಅಂಚ ಒಂಜಿ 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 ಇಯೆ ಇಯೆ ಬಾತೆರ್ ಬೋ ಯಾನ ಯಾನ ನಿಕ್ಕು ಎನ್ನ ಕೆತ್ತಿ ನಿಕ್ಕೋರ್ಪೆ ಎನ್ನ ಕೆತ್ತಿ ನಿಕ್ಕಿ ಈ ಸಾರಿ ಅಂಗಾರದೆಲ್ಲ ಶುಕ್ರವಾರದ ಎನ್ನ ರಡ್ಡು ಕೆತ್ತಿ ಅಂಚ ಬಗ್ಗಲ್ ಬುಕ ರಡ್ಡು ಕೆತ್ತಿಲ್ಲ ಅಂಟ ವಾಸ ಇದ್ದನ್ನು ಕಾಯಿ ಕಾಯಿ ತಾನು ಕುಡಿತೆ ಅಂತ ದಾದ ಕೊಡು ಆಲ್ದ ಪಾತಿರ ಎಂಜಿನ ಎಂಚಿನ ಅಂಚ ಅವು ಏರು ದಾನಿಂದ ಆಲ್ದತ್ತೆ ಪಾತಿರ ಇಲ್ಲತ ಯಾನ್ ಎಂಚ ಸುರು ಮಾಡ್ಕೊಡು ಪೊಂಜೋಕುಲ್ಡ ಪಾತೆರ್ನಗ ನಮ್ಮ ಸುರುಕು ಪೊಂಜೋಕುಲ ಪುಗರು ಪುಗೇರ ಗುರುಡ ಪುಗೇರ ಗುರುಪಣತ್ಯ ಬುಕ್ಕ ಪುಗರು ಎಂಚವು ಈ ಬಾರಿ ಪೊರ್ಲ ಕಂಟದ ಪೊಣ್ಣು ಈ ಏರು ಒಳ್ಪಡ್ದೋತಾನೆ ದಾಯೆ ಬತ್ತೀನಿ ಐದು ಬುಕ್ಕ ನಮ್ಮ ಪರಿಸರ ಪರಿಸ್ಥಿತಿ ತೂವೋನು ಪರಿಸರ ಬಂಡ ಸುತ್ತಮುತ್ತ ಏರ್ಲ ಉಳ್ಳೇರ ಅಂದು ಪರಿಸ್ಥಿತಿ ಪೊಣ್ಣು ಒಡ್ತೇ ಪುಣ್ಣಾತು ಬೇತೇರಲ್ಲ ಲೆಪಡವಾಲ ಅಂದು ದಯಮಂಟಂದು ಅನ್ನ ಸುರುಕೆ ಪೋಡಿ ಕಟ್ಟವನ ಅಂದ್ ಮಾರೆ ಆಂಜೋಕುಲ್ನ ವಿದ್ಯಾರ್ಥಿ ನಿಲಯ ಕಂಬಲ್ ದೇವತ್ತಿನಿ ಅವೇ ಗೆನ್ನತ್ತೆ ದಾಲೆ ಹೆಚ್ಚು ಕಮ್ಮಿ ಅಂಡ ಮಲ್ಲ ಮಿತ್ತು ಪಾಡ್ದು ಹುಡ್ಕೋ ಹಾಲ್ ಬತ್ತಿಂದ ಸಾಯ್ ಅಂಚ ಏನಿಲ್ಲ ಈ ಮಂಡೆ ಚಾಪಚ್ಚಿ ಜೋಕುಲು ಏರು ಬತ್ತಲ್ಲ ಏನುಲ್ಲ ಪೋಡಿಗೆ ಪೋಡಿಗೆದಲ್ಲ ಪಾತೆ ಇಂಕುಲ ಇರ್ದೊಂಜಿ ನಮೂನೆ ಉಂಡತ ಒಂಜಿ ದುಡ್ಕು ಬುಡ್ಕು ಮೂಲು ಗಟ್ಟಿ ಮಲ್ಪು ಮೂಲು ಗಟ್ಟಿ ಮಲ್ಪು ಪಾತೆ ಧೈರ್ಯ ಬಾತೆ ನಾಮಲ್ಲ ಇಂಚಿನ ಸುರುವನ್ಬೆ ಸುರುವನ್ಬೆ ಪೊನ್ನೆ ಏರು ಪೊನ್ನೆ ಕುಮಾರ ಯಾನ್ ಅಂಚಿರ್ತು ನೇರ್ಲ ಗುರುಕುಲ್ ಬರ್ತಾರ ಇವತ್ತೆ ಅಂಚನೆ ಅಂಚನೆ ಓ ಪೊರ್ಲ ಕಂಟದ ಪೊನ್ನೆ ಓ ಪೊರ್ಲ ಅಂಟದ ಅಣ್ಣೆ ದೊಣ್ಣೆ ಪೊರ್ಲ ಅಂಟದ ಪೊನ್ನೆ ಐಕೊಂಜಿ ಓಲ್ ಒಂಜಿ ಬಿಂದು ಇಜ್ಜ ಮಾರೆ ಭಾವನೆ ಇದು ಅಯ್ಯೋ ಕುಜಲ್ ಭದ್ರ ಬೊಕ್ಕ ಅಂಚ ನಿನ್ನ ಸ್ಟೈಲ್ ಅಂಚಾನ ಶೈಲಿ ಅಂಚಾನ ಶೈಲೆ ಶೈಲಿ ಅಂಚಾನ ಶೈಲಿ ಅಂಚಾನ ಓ ಈ ಏನಲ್ಲ ಕರೆಂಚವಣ ಅಂತ ನೆಟ್ಟು ನಿಗ್ಲೆಂಚಿನೆ ಓ ಕೆಪ್ಪರಿಗೆ ಮತ್ತು ಕಿವುಡರಿಗೆ ಮೂಗರಿಗೆ ವಾರ್ತೆ ಹೌದನ್ನ ಇಂಚಲ ನಿಗ್ಲ ತಿಗಂತ ಕಟ್ಟ ನಿಗ್ಲ ನೆಟ್ಟೆ ಉಂಡು ಅಲ್ಲಿ ಪಣ್ಣಕ್ಕೆಂಡ ಅಜಂಡ್ರ ಆಯ್ತಾ ನಿಕ ಅರ್ಥ ಆಜತ ಕಚ್ಚೋ ಅಕ್ಕ ಪಣ್ ಬಾವ ಪಣ್ ಪಣ್ ನಿಕ್ಕ ಆವಂಡ ತುಕ ಈ ಏರಿಂದು ಗೊತ್ತಾಯ್ಜಿರು ಪಣ್ಣು ಪಣ್ಣು ದೆಗ್ಲೇ ಗೊತ್ತುಜ ಈರ್ನ ಪುದರೆಂಚ ಈರ್ನ ಊರೋಲು ಇಂದು ಗಂಟು ದಾದ ಇಡೆಗು ದಾಯೆ ಬತ್ತೀನಿ ಏರೇನು ನಾಡೊಂದು ಬತ್ತೀನಿ ಎನ್ನ ವಿಚಾರ ಪುದರೆಲ್ಲ ಸೋದರಿ ಪುದರೆನ್ನ ಸೋದರಿ ಪದವುದ ಬಾಲಿಗೆ ಪುದರನ್ನ ಸೋದರಿ ಕೇಣಿ ಪದವುದ ಪಾಲಿಗೆ ಪದವುದ ಪಾಲಿಗೆ ಪುದರನ್ನ ಸೋದರಿಗೆ ಆ ಆ ಆ ಪುದರನ್ನ ಸೋದರಿ ಕೇಣಿ ಯಾರು ಪದಬುದ ಬಾಲಿಗೆ ಮಾಣಿ ಯಾರ್ ಪದಬುದ ಬಾಲಿಗೆ ಮಾಣಿ ಕೇಣಿ ಬದುಕಿನ ಕೊರಿಯೇರಿ ಅಚ್ಚುದೇ ಬದುಕಿನ ಕೊರಿಯೇರಿ ಅಚ್ಚುತೆ ಗುಣವತಿಯ ಅಪ್ಪಮ್ಮೆ ಅಚ್ಚುತೆ ಗುಣವತಿ ಬದುಕಿನ ಕೊರಿಯೇರಿ ಅಚ್ಚುತೆ ಗುಣವತಿ ಒದಿಕೆಡಿ ಕನತೇನೆ ಬೋನದ ಬುದ್ಧಿ ಬದುಕಿನ ಕೊರಿಯೇರಿ ಅಚ್ಚುತೆ ಗುಣವತಿ ಪೊದಿಕೆಡಿ ಕನತೇನೆ ಬೋನದ ಬುದ್ಧಿ ಪುದರಿಲ್ಲ ಸೋದರಿ ಕೇಣಿ ಯಾರು ಪದಬುದ ಬಾಲಿ ಮಾಡಿ ಒಂಜಿ ಪೊಣ್ಣು ತೂಯತ್ ದಾಯನ ಅಡ್ಡಿ ಮೇಲ ಪಾತೆರ್ ಗೊತ್ತು ಇಂದು ಎನ್ನ ಪರಿಚಯ ಕೇಂದ್ರ ಅಂದ್ ಎಂಗ್ಲೆ ಪಂಡ ಗುರ್ತಜ್ಜಾತ ಇಯರ್ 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 ಪರಿಚಯ ಕೇಂದಾಗ ಪೊನ್ನಡಾಯಿನ ಪೊನ್ನಡ ಧರ್ಮಗೆ ಈ ಕೋಡಿ ಮುಟ್ಟ ಸರಿ ಇತ್ತ ಮಾರೆ ಎಂಗಾಲ್ ಪಣ್ಣಂ ಪೋಣಕ್ಕೆ ಖುಷಿ ಆಪುಂಡು ಆತೆ ಮಣಿಪೋತಿ ನೀ ಬಂದ ನಿನ್ನ ನಾನಿಂದು ಒತ್ತೊಂಚ ಎನ್ನ ಅಮ್ಮೇರು ಉಳ್ಳೇರು ಅಮ್ಮೇರು ಉಳ್ಳೇರು ಅಂಚತ್ತಿ ಅಮ್ಮೇರು ಗೊತ್ತಾಯ್ಜ ಅಮ್ಮೇರು ಅಚ್ಚುತ ಬಚ್ಚಿತ ಅಮ್ಮ ಬಚ್ಚಲಿಲ್ಲ ನನಗೆ ನಿನಗೆ ಬಚ್ಚಿತ ಇಲ್ಲವಾ ಇಲ್ಲವಾ ನನ್ನ ಅಪ್ಪ ಅಪ್ಪನ ಅಚ್ಚುತ ಅಚ್ಚು ಮುಲ್ಪ ತೂವಣಿನ ಉಸ್ತುವಾರಿ ಅವಂಚನೆ ಅಮ್ಮೇರಿ ಅಚ್ಚುತ್ಯಗೆ ಅಚ್ಚುತ್ಯ ಓ ಗೆಬ್ಬುಡ ಅಮ್ಮೇರಿ ಅಚ್ಚುತ್ಯ ಓ ಮಂಗ ಏನು ಗೊತ್ತಾಡ ಗೊತ್ತುದ್ಯ ಅಚ್ಚುತ್ಯ ಅಚ್ಯುತಾನಂದ ಉರ್ಕುಳು ನಿಜನ ಕೊಂಬ ಮೀಸೆದ ತುಮಾರೆ ತಾನೆ ಬತ್ತೇನೆ ಅರ್ನರ ಗುಣವತಿನ ಮೋಕಿದ ಮಗಳಿಯಾನು ಅರ್ನ ಬುಡಿದಿರುವುದರ ಗುಣವತಿ ಮೇರ್ನಪ್ಪೆ ಎನ್ನ ಪುದರಿ ಪುದರಿ ನಿರ್ಮಲ ಪಂಡದು ತೂನಗನೆ ಗೊತ್ತಾಪುಂಡು ಬೊಕ್ಕಂಚ ನಿರ್ಮಲ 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 ಪಂಡದು ಆಯ್ತಾ ನಿರ್ಮಲ ಎನ್ನ ಅಮ್ಮೇರಿ ಎನ್ನ ಮೋಕೆಡ್ಲೆಪ್ಪುನ ಸುಂದರಿ ಪಂಡ ತಂದೂರಿ ಅಮ್ಮೇರಿ ಸುಂದರಿ ಸುಂದರಿ ఆయన ಕಿಪಿ ಸರಿ ಇಜ್ಜ ಉಂಡಾಗ ಬೋರ್ಡ್ అయిన ಒಂಜಿಲ ಕೇಂಡು ಚೆನ್ನ ಮಾತಾ ಕೇಂಡು ಇನಿ ಮೋಸಾದಿ ಪೊಡ ಸೇನೆ ಪೆರಗೆಟ್ನಾಯ ದೆತ್ತು ಪಾಡ್ನಾಯ ಬಾಸೆ ಗೆಟ್ನಾಯ ನೀ ಏರ್ ಯಾನ್ ನಿಕ್ಕ ಮಂಗಲಕ ತೋಜಿ ಬೇಡ ಯಾನ್ ಯಾನ್ ಒಂಜಿ ಏ ಕೊಂಜಿ ಒಂಜಿ ನಿಕ್ಕ ಆತಿತ್ರ ವಿದ್ಯಾರ್ಥಿ ನಿರಡಿತ್ರ ಸಾಧಾರಣ ಮುಕ್ಕಾಲು ಪಾತೇರ್ ಬೈ ಯಾನ್ ಇನಿ ಮುಟ್ಟ ಒಂಜಿ ಪೊಣ್ಣಲ್ರೆ ಪಾತೇರ್ದಿದ್ದಿ ಒಂಜಿ ಪೊಸತ್ತೆ ತಿಕ್ಕಂಡ ಪೊರಾಟ ಶಬ್ದ ಪಾತೇರ್ ಕಂಬತ್ರ ಮೋಸಲ ಮಲ್ತದ ಬುಡ್ತಾತ ಮುಜಿ ಮೋಸ ಬೋಡು ಅಂಚನೆ ಇಜ್ಜಾಕೆ ಆಯ ಅಂಚನೆ ಮುಲ್ಪತ ಕಡಪದ ಇಟ್ಟು ಪೋಪುಜಿ ತುರುಡು ಕುಲ್ಲುದೆ ಅಯ್ಯೋ ದೇವರೇ ಅಂಚತ್ತಿ ಯಾನ್ ಆ ಮೋಸ ಪಣ್ಣತ್ತು ಬೊಕ ಇವನಿ ಸಮಸ್ಯೆ ಆದ ಪೋಂಡತ್ತ ಸಮಸ್ಯೆ ಎಲ್ಲ ಮಲ್ತದ ಗೆತ್ತ ಮಾರೆ ಎನ್ನ ವಿಷಯ ಮಾರೆ ನಿಕ್ಕಲ ವಿಷಯ ನತ್ತು ಎನ್ನ ಅಮ್ಮಿರ್ನ ವಿಷಯ ಪಣ್ಣ ಯಾನು ಮೇರಿ ಸಮಸ್ಯೆ ಮಲ್ತಿನಿ ಗೆತ್ತ ಮಾರೆ ಅಯ್ಯೋ ಯಾಕೆ ಸಮಸ್ಯೆ ಅದಿಪ್ಪು ದಾದಲ್ಲ ಒಂಜಿ ಹೆಚ್ಚಿಗೆ ಮ್ಯಾತನ್ ಎನ್ನ ಮೇರೆ ಬುರ್ದು ಪೋಯಿರತ್ತ ಕೋಡೆ ಇತ್ತಿನ ಮಾರೆ ಆ ನಮೂನೆ ಒಂಜಿ ಕುಪ್ಪಿಡು ಮುಕ್ಕಾಲು ಕುಪ್ಪಿಲ ಮುಗಿತದ ಮಾರೆ ಆ ಜನ ಫೋನ್ಗೆ ಎತ್ತ ಓಟೆ ಒಪ್ಪನೆ ನಮ್ಮ ತೀರ್ಪೋಯರ ಮಿನಿ ಅರ್ ಬಂಜಿಲ ಮಲ್ಲ ಆದಿತ್ತಂಡು ಕಡದಲಕ ಪುಡಾಂಡ ಬಂಜಿ ಯಾನಿ ಕೋನ್ ಜೆಪ್ಪಿನ ದೂತೆ ಮಾರೆ ಅಂದು ಜೆತ್ತು ನಿಕ್ಲಿಗೆ ಅಮ್ಮಸರದನ ರಡ್ಜರಕ್ಲ ಎಲ್ಲರ ಪಾತ್ರ ಮುಗಿತು ಚಿಂದು ಮುಗಿತು ಬುರ್ದು ಪೋತೇರು ದಾದೇನು ಅಪ್ಪೇನಾ ಅಪ್ಪೇನು ಬುರ್ದು ಅಂಚತ್ತಿ ನೀರೇನ್ ಬುರ್ದು ಹೋತೇರಾ ಅಂಚತ್ತಿ ನಿಗ್ಲ ಒಟ್ಟುಗಿಜ್ಜಾರ ಶೇ ಉಳ್ಳ ಏಪಲ ಪೋನಾಗ ವನಸಿಗೆ ಬುತ್ತಿನ ಪತಂಪ ಒಂದಿತ್ತೇರು ಇನ್ನು ಬುರ್ದು ಪೋಯಿರತ್ತ ಚೂರುಂತುಲೆ ನಂಕು ಮೂಡು ಬೊಳಂತೇರಿನ ನೀರು ಸಾರಡು ನಿಂಗಾದು ಈ ಜನ ತರಕಾರಿನ ನಂಕು ಮೂರ್ದು ಗುರ್ದು ಈ ಜನ ಇಲ್ಲಾಲ್ದು ಬುತ್ತಿ ಇಲ್ಲಾರ್ದು ಆಯ್ತ ಮತ್ತೆ ಕಣಪರ ಬೇರೆ ಅವನು ಉಪ್ಪು ಬೊಕ್ಕ ಕಾಯ್ತನ ಮೀನು ಬೊಕ್ಕ ಕಾಯ್ತನ ಕೋರಿದ ರಡ್ಡು ತುಂಡು ಬೊಕ್ಕ ಕುರಿತ ಕಜಿಪು ಕುರಿತ ಕಜಿಪು ಕುರಿತ ನಾನು ಕೆರ್ಪಂಡಿ ನಾನು ಆರು ಹೆಚ್ಚುದಾರ ತಿನ್ಪೂಜೇರು ಒಂಜಿ ಆಜಿ ಚಪಾತಿ ತಿನ್ಪೇರು ಬೊಕ್ಕ ಒಂಜಿ ಈತ್ ರಡ್ಡರ್ ಸತಿ ನುಪ್ಪು ಪಾಣದು ಉಣ್ಪೇರು ಬೊಕ್ಕ ಮಜ್ಜಿಗೆ ನೀರ್ಲ ಪರ್ಪೇರು ಕೋರ್ದ ತುಂಡ ಕೋರ್ದ ತುಂಡ ಒಂಜಿ ಇರುವ ತಿನ್ಪೇರು ಭೂತಾಯನ ಒಂಜಿ ಮುಪ್ಪ ಭೂತಾಯಿ ತಿನ್ಪೇರು ಎಲ್ಲೆ ಭೂತಾಯ ಏಡಾಂಡ ಏಡಾಂಡ ಒಂಜಿ ಏಳೆನ್ಮ ತುಂಡು ತಿನ್ಪೇರು ತಿನ್ಪುಜೇರು ಕಮ್ಮಿ ತಿನ್ಪುನ ಇತ್ತಿತ್ತು ತಿನ್ಪುನ ಬಾರಿ ಕಮ್ಮಿ ಮಲ್ತಿರ್ ದಾನೆಂದು ಗೊತ್ತು ಜಂಕ್ ಬಾರಿ ಬೇಜಾರ ದಕ್ಷಿಣ ಕನ್ನಡ ಬರ್ಪುಣ ಅಲ್ಪದ ಮೀನು ಮಾತ ಈ ಜನ ತಮ್ಮಿರಿಗೆ ಬೋಡು ಮಾರೆ ಬೋಡಿಗೆ ನಾನು ತಿನ್ಪೇರ ಅಂದು ಅಂಚತ್ ಬೊಕ್ಕ ಕೋರಿದ ಕೆತ್ತಿ ಪಂಡರ ತನಿಖೆ ಉತ್ತನತಿ ಅವೇನೊಂಜಿ ಕಮ್ಮಿಡು ಪಂಡ ಒಂಜಿ ಮುಪ್ಪ ತಿನ್ಪೇರಿ ಬೊಕ್ಕ ಮನಸಾಂಡ ಆಯ್ತ ದೋಸೆ ಮಲ್ತೊಂಜಿ 25 ತಿನ್ಪೇರು ಅವ್ರು ರಡ್ ರಡ್ ಮೊಟ್ಟೆ ಬಾರ್ದು ಮೊಟ್ಟೆ ಬಾರ್ದು ಮುಟ್ಟೆ ಅತ್ಯ ಮೊಟ್ಟೆ ಕೆತ್ತಿ ಮೊಟ್ಟೆ ಪನ್ಪೇರಿ ಗೊತ್ತಿಜ್ಜ ಅವನಿಗೆ ಗೊತ್ತುಂಟು ಅರ್ಥ ಆಗುತ್ತದೆ ಮತ್ತೆ ಎಂತದ ನಾವ ಅವನಿಗೆ ಕೆಬಿ ಸರಿ ಇಲ್ಲವನ ಕೆಬಿ ಸರಿ ಉಂಟು ಒಮ್ಮೆ ಮರಲರಾಗೆ ಮಾಡುವುದಕ್ಕ ಹೌದಾ ನಿನ್ನ ಹಾಗೆ ನೀನು ಗೊತ್ತಾದ್ರೆ ಕರ್ಮ ಅಲ್ಲ ನಿನ್ನ ಹೆಸರು ಎಂತ ಎನ್ನ ಪುದಾರ ಎನ್ನ ಪುದಾರ ಪಾಂಡು ಪಾಂಡು ಪುಡದ ರಂಗಿ ಪಾಂಡುರಂಗ ಪಾಂಡುರಂಗ ಅಲ್ಲ ನಿಕ್ಕಳ ಪುದಾರ ಪಣ್ಣಯನು ಪಾಂಡುರಂಗ ಎಡ್ಡೆ ಪುದಾರಿ ಬುತ್ತಿ ಎಲ್ಲ ಕೊರಲಿ ಮನಸ್ಸು ಮಲ್ಪು ಈ ಕುಳ್ಳು ಮಾರೆ ಮಗಲು ಮಾರೆ ಜಾಗ್ರತೆ ಮಲ್ತು ಮುಳ್ಳು ನಮ್ಮ ನುಪ್ಪು ಆ ಜನ ದೊಂಕುದು ಕೆರು ನಮ್ಮ ಗುರು ನನ್ನೊಂದಿತ್ತು ನನ್ನ ಮಾಮ ಉಂಟು ಆತಿ ಮಲ್ಲ ಏನಂತ ಎಂಚ ತೆಗಿಲಿ ನೀನಡ್ದು ಕಡಿತವಿ ಏನಂತ ತೂನಗ ಒಂಜಿ ಪೊರ್ಲು ಪೊರ್ಲು ಒಂದು ಈರಂಚುಂತ್ಲಿ ಈರ್ಬಲಿ ಈರ್ಬಲಿ ಈರಂಚುಂತ್ಲಿಗೆ ಆರು ಕೇಂದಿರತ್ತ ಎಂಚು ತುಂಡ್ಲಿ ಎಂದು ನಿಜವಾದ ಪೊರಡ ಅರಿಗೆ ಸರಿ ಗೊತ್ತು ನಾರು ಮರ್ಲಿ ಎಂದು ಅಂಚನ ತೋಜುವೆ ಅಂದ ಈ ಮರ್ಲಿ ಎಂದು ನಿಕ್ಕು ಗೊತ್ತಾತಜಿಗೆ ಅಂಚ ತೋಜು ಬೇರೆ ನಾ ಜನ ನಿಕ್ಕ ರಡ್ಡು ಸಾಲ ಕೊರೆ ನೀನಂತದ್ದು ಖುಷಿ ಆತಂದೆ ಖುಷಿ ಆತ ಅಂಚ ಇಂಚ ಮತ್ತೆ ಕಾಲಿ ಪುರ್ತು ಮತ್ತೆ ದಾದ ದೇವತೆ ನೊರಟು ಬತ್ತ ಎನ್ನಾಲುದೆನೆ ಸತ್ಯ ತೂವೆರೆ ಕಾಪುವೆ ನಿತ್ಯ ಈ ಕಣ್ಣಾದಿಂಕ್ ಬತ್ತ ಯಾವ ಎಂಕ್ ನಿಜವಾದ ಸತ್ಯ ಎಂಕ್ ಇನ್ನು ಮುಟ್ಟ ಒಂಜಿ ಪೊಣ್ಣುಳ್ಳ ಪಾತೆ ನಿಂಜಿ ಬಜ್ಜಿ ಒಂಜಿ ಅಜ್ಜೆ ಬೊಕ್ಕ ಅಂಚ ಮತ್ತೆ ದಾಲದ್ದಿ ಬೊಕ್ಕ ಇಂಚ ತೂದು ಖುಷಿ ಅನ್ನಿಂದ ಇತ್ತ ಒರ್ತಿ ಒರ್ತಿ ಇಪ್ಪುನಿಲ್ಲ ಗುರುಕುಲ್ ಮುಲ್ಪ ಪೆರತಾರೆ ಇತ್ತ ನಮ್ಮ ದಾದ ಬಂದ ನಮ್ಮ ಈ ಖಾಲಿ ಪುರ್ತುಡು ಮಾತ ಇಂಚ ಪುನಗ ಮಾತ ಇಂಚ ತಿರ್ಗೆರೆ ಮೀ ಪೋಪುಂಡ ಬರೋಲಿಯಾ ತಿರ್ಗೆರೆ ನಿಕ್ಕುಲ್ಲುಂಟುಗ ಮನಸ್ಸು ಮಲ್ತಿನ ಬರೋಲಿಯಾ ಬರೋಲಿಯಾ ಮನಸ್ಸು ಮಲ್ತಿನ ಅತ್ತ ಆಜನಕ್ಕೆ ಎಂಕ್ಲ ವ್ಯವಸ್ಥೆ ಮಲ್ಪ ವ್ಯವಸ್ಥೆ ಬಂಡ ಆರಿಗೆ ಗೊತ್ತವನ್ನ ಮೇರೆ ಗೊತ್ತಂಡ ಆರಿಗೆ ಗೊತ್ತವನ್ನ ನೋಪು ಬೇರೆ ಓಲು ನೋಪೆ ನೋಪೆ ರಾಜನ್ ಲಕ್ಕೊಡತ್ತ ಲಕ್ಕೇರ್ನಾಗಿ ನೋಪು ಲಕ್ಕಂಡತ್ತ ಬಂಡ ಇರು ಮಂಡೆ ಚಾಪ ಅರ್ತೆ ಉಸಾರಿ ಜನಗ ಜೆಪ್ಪುನಿ ನಿಕ್ಕು ತಿರ್ಗಿರ್ಲೆ ತುನು ಪೋಪಾರ ಅಂದ ಎಂಕ ದಿನಂತೂನಗ ಓ ಸಿಂಗಾರಿ ಬಂಗಾರಿ ಯಾನು ಬುತ್ತಿ ಯಾನು ಪತೋಪೆ ಸಿಂಗಾರಿ ಯಾನು ಬುತ್ತಿ ಪತೋಪೆ ಬಂಗಾರಿ ಉಂತು ಓಡಿ ನೀನು ನಮ್ಮಡಿ ಪೋಪ ಉಂಟು ಬತ್ತದ ಪಾಡ್ದತ್ತು ಅಂಚ ಉಂಚ ಇಲ್ಲ ಯಾನ್ನ ಇದು ಕಂಬಿ ಪಿಂಬೆ ಬಾರಿ ತುಪ್ಪೆ ನೆಟ್ಟಿಜಿ ನೆಟ್ಟಿಜೇನು ಅಂಚ ನಮ್ಮೊಂಜಿ ತಿರ್ಗೆರೆ ಮತ ಪೋಯ್ ತಿರ್ಗಿರಣ ಎಂಕ್ ತಿರ್ಗಿರೆ ಪೋಡದು ಬಾರಿ ಅಬಾ ಚೂರು ಮೂಕುದ ಮರ ಪೋತು ಗೊತ್ತುಂಡು ಅಂಚೆತ್ತಿ ಅಕ್ಕು ಸಿಟ್ಟಿ ತಿರ್ಗೆರೆ ಪೋಡದು ಬಾರಿ ಮನಸ್ಸು ಎಂಕ್ ಅಮ್ಮಿರ್ಲೆ ತುನು ಪೋ ಯಾನ್ ಉಲ್ಲೆ ತಲೆ ಯಾನ್ ಅಣ್ಣೆಲಲ್ಲಿ ನಿನ್ನ ಖುಷಿ ಆಂಡಿ ನಿನ್ನ ಅಣ್ಣೆಲ ಅಲ್ಲ ಒಟ್ಟುಗು ನಾವು ಎಂಕ್ಲಲ್ಲೇ ತೊಂಬೋಪ ನಿಂಡೆ ಎಂಕ್ಲ ಕುಟುಂಬದ ಪತ್ತಿ ನಿಂಡೆ ಪತ್ತು ಅವು ಅಣ್ಣೆ ಅಣ್ಣೆ ಎಂಕ್ ಬಾರಿ ಖುಷಿ ಆಂಡಿ ಎಂಕ್ ನರ್ತೊಂದು ಪೋಪುಣ ಇಂಚೆ ಪೋಪುಣ ಬಲಿತೊಂದು ಬಲಿ ಬಲಿತ್ತು ದೇವಲಿ ಬಲಿತೊಂದು ಎತ್ತಂದು ಎತ್ತಂದು ನಡ್ತಂದು ಬುಕ್ಕ ರಾವಂದು ಬಾಯರೆ ಆಪುಂಡ ಅಂಚತ್ತಿ ಅಂಚತ್ತಿ ಅವು ನಮ್ಮತ್ತೆ ಕತ್ತಲೆಗೆ ಮತ್ತೆ ತಿರ್ಗಿರ ಪೋಯಿ ಕತ್ತಲೆಗ ಪೊರ್ಲು ಉರ್ಲು ಅಲ್ಪ ನಮ್ಮ ಈ ಪೇಂಟೆದ ಬರಿಯ ಮತ್ತೆ ಪೋನಾಗ ಕತ್ತಲೆಗೆ ಪೋಲಿ ಪಂಡ ಅಮ್ಮೇರಿ ಲಡಿ ಪೂಜೆರಿ ಕತ್ತಲೆ ಮುಲ್ಪ ಪೇರತ ಅರೆ ಆರ್ ಗೆತ್ತಿನ ಬುಕ್ಕ ನಮ್ಮ ತಿರ್ಗಿರ ಮತ್ತೆ ಪೋದು ಬೇಗ ಬರ್ ಕಂಬಿ ಎಲ್ಲ ಪೇತ ಹಾ ಪೊರ್ಲು ಉರ್ಲುದ ಬೊಲ್ಪು ಮತ್ತೆ ಉಪ್ಪುಂಡ ಅಲ್ಪ ಪೊರ್ಲು ಪೊರ್ಲುದ ಬೊಲ್ಪು ಮತ್ತೆ ಕೆಂಪು ಪಚ್ಚೆ ಮತ್ತೆ ಪುಲ್ಪು ಬೊಲ್ಪು ಮತ್ತೆ ಪುಲ್ಪು ಕಲ್ಪೋನು ಕಲ್ಪೆರಿ ಬೈದಯ ಕಲ್ಪೋನು ಕಲ್ಪೆರೆ ಬೈದಯ ಇನಿ ಒಲ್ಪ ತೂಂಡಲ ನಮನಯ್ಯ ಉಳ್ಪೋದ ಬದುಕೆ ತೋಲಯ ನಮಗಿಲ್ಪೋನ ತಾದಿಯೇ ತೂಕಯ್ಯ ಏರು ಎದುರುಳ್ಳಿರು ನಂಗೇರು ಸಮವುಳ್ಳಿರು ಏರು ಎದುರುಳ್ಳಿರು ನಂಗೆ ಏರು ಸಮವುಳ್ಳಿರು ನಂಗೆ ಏರು ಸಮವುಳ್ಳಿರು. ಒಂಜಿ ಓಳಿತ್ತೆಲ್ಲ ಗೊತ್ತಾಪಡತ್ತ ಮೂಕೊಂಜಿ ಸುತ್ತುಂಡ ದಿನೋಲ ಬರ ಇಂಕೆ ಎಡ್ಡೆ ಆಪುಜಿ ಆಂಡಲ ಇಪ್ಪೊಡು ದಿನೋಲ ಪರೋಡುಂದೆ ದಾಲ ಯಾನ ನಿಕಲು ಕೊಣತ್ತು ಕೊರ್ನವು ಧರ್ಮಗು ದೀಂದ ಆಲಾಪುಜ ಅಂಚಲ ಬೊಕ್ಕ ಒರಿಂದ ಬಂಗ ಪೂಜ ಗುರುಕುಲೆ ಇವತ್ತು ಸಮಯ ನಿಂಗೆ ಹೆಚ್ಚಾದಿರೆ ಕೊಣತ್ತು ಕೊಣತ್ತು ಕೊರ್ಪರು ಚಿರಣ ಮಾರ ನಿಕಲು ಕೊಣತ್ತು ಕೊರ್ಪರು ಎಂಕನೆತ್ತ ಬಾಯಿ ಮುಚ್ಚಿ ಎಲ್ದೆತ್ತನ ಒಂಜಿ ಗೊತ್ತುಂಡು ಅಡೇಗೆ ಗಾಲಿ ಹಾಕಲೆ ಕಾಪುಣ ಮಾರೆ ಲಕ್ಕನ ಬಲ್ಪು ಗುರುಕುಲೆ ಎಂಚಿನ ಗೊತ್ತಿಲ್ಲ ಎಂಕಲ ಒಂದು ಈ ರೈನ್ ಪರ ಒಂದು ಉಪ್ಪುಲಿ ಎಂಕಲ ಇಂಚೋರ ಪಿದೆ ಬೋದು ಯಾನ್ ನಂಬಿಲ್ಲ ಪಕ್ಕೋರ ಬರ್ಪ ಬೇಗ ಬೇಗ ಮಾರೆ ಗಾಯ ಪಂಡ ಇತ್ತ ಅರಸುಲು ಬಾಡಿ ಅರಸುಲು ಮತ್ತೆ ಎನ್ನ ಜವಾಬ್ದಾರಿ ಯಾರು ಕಡಪುಂಡ ನೀರು ಪಂಡ ಅಂಚತ್ತು ಅರಸುಲು ಅಲ್ಪ ಅಲ್ಪ ತಿರ್ತಾರೆ ಜನ ಮಕ್ಕಳು ನೀ ಕಳುವೇರ್ ಲೆಕ್ಕ ಮಲ್ತೊಂದು ದಾನೆ ಕೋಡ ಈ ವನಸು ಮಲ್ತ ಜನ ಕೋಡ ವನಸು ಮಲ್ತಿದೆ ಬುತ್ತಿ ಅವಳು ಏನು ಹಣತಿನ ಓ ದೇವಿರೇ ಓ ಇಟ್ಟೆಂಕಲ ಮಂಡೆ ಪೋಯಿನಿ ಮಾರೆ ಎಂಚ ಮಾರೆ ನಿನ್ನ ನಂಬುದು ಏತು ಜೋಕುಲು ಅಂದಿ ಇಂದು ಈ ಮಗುಲು ರಡ್ಡ ಜೋಕುಲು ಉಂಡತ್ತೆ ದಿನೋಲ ಎಂಕೊ ನೀ ಕುಪ್ಪಿ ಕೊಣತ್ತು ಕೊರ್ಪುನಿ ನಿನ್ನ ಮೂಸಿ ಕೂಡ್ಲೆ ಎಂಕ ನಿದ್ರೆ ಅದೇಗಿ ನೀ ಪರಂದೆ ಕುಲ್ಲು ಪರಂದೆ ಕುಲ್ಲುನ ಮಾತ್ರ ಮುಕ್ಕುಳ್ಳ ಗುಟ್ಟು ಬಿಂದು ನೋಡುದು ಅದನ್ನ ಏನಡ ಕಲ್ವೇರ್ ಲೆಕ್ಕ ಮಲ್ತೊಂದು ಏರ್ ನಡೆ ಪೋಪೇರು ತೂಕ ಮಕ್ಕಳ ಈ ಪೋಪೆ ಕಲ್ಪೋನು ಕಲ್ಪೆರೆ ಬೈದಯ ಕಲ್ಪೋನು ಕಲ್ಪೆರೆ ಬೈದಯ ಇನಿ ಒಲ್ಪ ತೂಂಡಲ ನಮನಯ್ಯ ಇನಿ ಒಲ್ಪ ತೂಂಡಲ ನಮನಯ್ಯ ಏರು ಎದುರುಳ್ಳಿರು ನಂಗೆ ಏರು ಸಮವುಳ್ಳಿರು ಸಮ ಎದುರು ಸಮ. ಏರು ಓಳು ಎಂಚ ಏರು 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 ಯಾ ನಾನು ಒಳ್ಳೆ ನನೊಂಜಿ ಒಂದು ಕುಲೆ ಕುಟುಂಬದ ಗುರುಕುಲೆ ಓ ಮಗ ನಿಕಲಾಂಕರನೆ ಮಗ ಎಂಕ ಗಂಗಾಸರ ಪರ್ಪಾದ ನಿಕಲ್ ಪೊನ್ನಡ ಪಾತೇರಿ ಅರಂದು ಬುದ್ಧಿನ ಬೇಳೆ ಬುದ್ಧಿನ ಬೇಳೆ ದಾದಿದ ಮೂಲೆ ಪಾದೆ ಬುಡಪುನ ಲೆಕ್ಕ ಬೇರೆ ಬುಡಬೆಲ್ಲು ಎಂಕ ದಿನೊಲ ಒಂಜಿ ಕುಪ್ಪಿ ಗಂಗಾಸರ ಕೊರ್ದು ನಿಕಲ್ಡು ಪೊನ್ನುಡ ಪಾತೆರಿಯರ್ ಎಂಕ್ ಬೇಜಾರತ್ ಮಾರೆ ಪೊನ್ನುಡು ಬೋದು ಬೋದು ಪಾತೆರ್ರ ನಿಕ್ಲೆ ತಿಕ್ಕದನ ಪೊಣ್ಣು ಎನ್ನ ಮಗಲಂಬೆ ಅಂದ ಮರ್ಲ ನಿಕ್ಲೆನ ಆಕುನತ್ತು ನೀನನ್ ಕೆರ್ಪೆ ಏರು ಎದುರುಲ್ಲಿರು ನಂಗೆ ದೇವತೆ ನೊರುಟು ಬತ್ತ ಅಭಿಪ್ರಾಯ ಪಣದಿತ್ತಿ ದೇವತೆ ನೊರುಟು ಬತ್ತ ಎನ್ನಾಲಲ್ದೆಲ ನಿತ್ಯ ಗೊತ್ತುಂಡ ಲೆಕ್ಕ ಬತ್ತ ಇತ್ತ ನಿಗ್ರಹ ಪಾಲದು ಯಮೆಂದು ಬತ್ತಿನ ಮಣಿಪದ್ದ ಕುಳ್ಳತ್ತ ಗುರುಕುಲೆ ಎಂಚಿನ ನಿನ್ನಂಚೆ ಮಾರ್ಲೆ ಲೆಕ್ಕ ಮಲ್ತಲ್ಲ ನೀನಲ್ಲ ದಿವ ಅಂದ ಎನ್ನ ಮಗಲು ಅನ್ಪನು ಪನ್ పొన్నులకు నో పొడిచి ಗೊತ್ತಾడు పొన్నులే పొన్నులకి ಬೇನೆ ಅಪ್ಪನ ಪಕ್ಕ ಈ ಬರಿ ಮಣಿಕರಲ್ಲಿ ಬೇನೆ ಅಪ್ಪನ ಪಕ್ಕ ಅನ್ನ ನಿನ್ನರ್ದು ಹೆಚ್ಚ ಅಲ್ಲೇನು 18 ವರ್ಷ ಸಾಂಕದನ ಎಂತ ತೂಣ ಬೆಚ್ಚಾಪನು ಎನ್ನ ಕೈ ಹಿಡಿದು ಕೊಲೆ ಪುಣಿತ್ತ ಮೂರು ಕೊಪ್ಪತ್ತು ಶೃಂಗೇರಿ ಮರಲೇದಿ పొన్నకు నీరు పొన్నకు నీరు పొన్ను పొన్నులే పొన్ను ಆ ಪೊನ್ನನ ಅಮ್ಮೆ ಯಾನು ಗೊತ್ತು ಗೊತ್ತು ಯಾನು ಪನ್ಪುಣ ಕೇಳುವರ ಎಂಜಿನ ಬಗಲು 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 ಮೂಜಿ ಕಾಸ್ತ ಬಗಲು ಎಂಜುಬೋ ಈ ರೀತಿ ಅಮ್ಮ ಗುರು ಅನ್ನಪ್ಪತ ರಡ್ಡು ಕುಪ್ಪಿ ವ್ಯವಸ್ಥೆ ರಡ್ಡದ ಕುಪ್ಪಿದ ವ್ಯವಸ್ಥೆ ನಿನ್ನ ಅಮ್ಮಗ ಮಲ್ಪಿಯ ರಡ್ಡು ಕುಪ್ಪಿ ರಡ್ಡು ಕುಪ್ಪಿ ರಡ್ಡು ಕುಪ್ಪಿ ರಡ್ಡು ಕುಪ್ಪಿ ಕೊರ್ದು ದಾನೆ ಎನ್ನ ಮಗಳೇನು ಅಡವದಿ ಓಡ್ ನೆಂಜಿದ್ದಾನೆ ದಾನೆ ಎಂಕಲು ಮರ್ಯಾದೆ ಇತ್ತದ ಬದುಕುನ ಕುಲಿಯ ಎನ್ನ ಮಗಳೇನು ಒಪ್ಪಿಸಾದ ರಡ್ಡು ಕುಪ್ಪಿ ಕೊರ್ಪೆ ಅನ್ಪ ನಿನ್ನ ಅಪ್ಪೇನು ಕೇಂದ್ರ ಕೊರ್ಪಣ ಅಂದ ಕೊರ್ಪಣ ಮರ್ಲ ಇತ್ತ ಈರಿಗಿತ್ತ ಇರ್ನ ಮುಂದೆ ಬಣ್ಣ ಗೊತ್ತಾಪಡ ದಾನೆ ಇದೆ ಅಲ್ಲಿ ದಾನೆ ಎಂಕಲ್ನ ಅಪ್ಪ ಮೇಲ ಏತೋ ಬಂಗ ಬರ್ತದೆ ಅಲ್ಲಿ ಬೆಂದದ ಎಂಕ್ಲೇನಿದೆ ಕಡಪುಂಡು ಅಂದು ದಯೆ ದಯೆ ಈರ್ನ ಮಿತ್ತದ ವಿಶ್ವಾಸ ಅಂದು ಈರು ಎಂಕ್ಲೇನೆ ಸಮ ತೂವಣ್ ಪಾರ್ನು ಅಂದು ಈರೇ ಬಯ್ಯಾನಗ ಎಂಕಲ್ಡನೆ ತರ್ಪಾತ ತನ ಎಂಕ್ಲನೆ ಕೊಣತ್ತನೇನು ಪರ್ದು ಈರು 3 ಇಂಚ ಲೇಲೆ ಬಂಡ ಎಂಕಲ್ಲೆ ಕೊಂದ ಜೋಕುಳ್ಳ ಕತೆ ದಾನೆ ಅಂದೇ ಈರ್ನ ಮಗಳೇನಾನಗ ಭಾರಿ ಜಾಗ್ರತೆ ಮಲ್ಪರಿರು ಇತ್ತ ಎಂಕಲ್ನ ಸ್ಥಿತಿ ದಾನೆ ಅಲ್ಲೇ ಹುರ್ಕ್ಲೆ ಮೂಲೊಂದು ಹತ್ತು ಗುರುಕುಲೆ ನಮ್ಮ ಸಮಾಜ ಕೆಲವು ನಡಪು ನಿಂಚನೆ ಅಲ್ಪ ಅಲ್ಪ ಮಾತ ಬೊರ್ಚನ್ನ ಮಾದಕ ದ್ರವ್ಯಗಳನ್ನು ಕೊಣದು ಕೊರ್ಪುನು ಐದು ಬುಕ್ಕ ಕೆಲವುದ ಬೊರ್ಚನ್ನ ಗಂಗಸರ ಬರ್ಪುನಿ ಕೆಲವುದ ಬೊರ್ಚನ್ನ ದುರಭ್ಯಾಸವನ್ನು ಮನ್ಪುನಿ ಜೋಕುಲು ಎಂಚ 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 ಆ ಇಂಚಿತ್ನ ಹೆಚ್ಚ ಹೆಚ್ಚಾದ ಮುಕ್ಕಾಲು ವಾಸಿ ಹಾಳಾಪುನ ಜೋಕುಲು ಒಲ್ಪತ್ತನ ಪಲ್ನೆ ಇಂಚಿತ್ತಿನ ಕೆಲವು ವಿದ್ಯಾರ್ಥಿನಿಲೋಡು ಕಲ್ಪುನ ಕೆಲವು ಜೋಕುಲು ಹಾಳಾಪುನ ದಾಯಕ ಪಲ್ನೆ ಅಪ್ಪೆಮ್ಮೆ ಅಲ್ಪ ಜವಾಬ್ದಾರಿ ಎಂಕ್ಲೆಗ್ ಅಕಲಿನ ಬೇಲೆ ಅಕ್ಲೆಗ್ ಹೆಚ್ಚಾಪುಂಡು ಮೂಲು ನಿಕ್ಕಲ ಕತ್ತನಕಲು ತೂವೊನ್ನಕಲು ಸರಿ ಉಳ್ಳೇರು ಇಲ್ಲರದು ಪೊರ್ಲುಡು ತೂವೊನ್ ಬೇರೆ ಪನ್ಪುನ ನಿಕ್ಕಲ್ನ ಜವಾಬ್ದಾರಿ ಕಡಪುಣ್ಣು ನಿಕ್ಕಲ ಅಂಚತ್ತು ಮುಲ್ಪ ಅಕಲು ಬತ್ತಿನ ಬುಕ್ಕ ಅಕಲೇನೆ ಎಂಚಿನ ಅಲ್ಲ ಬೇಲೆ ಮಲ್ಪಾವನು ಅಕಲದಾಲ ಕೊರಿಯರ್ ನಕಲ್ದ ಕಾಸು ತೊಣ್ಣು ತೂರು ಪರ್ಪುನಿ ಮನಿಪ್ಪಂದೆ ಜಪ್ಪುನ ಅಕಲು ರಾತ್ರಿ ಓಡಿ ಪೋಪೇರು ಒಲ್ಪು ಒಲ್ಪರ್ದು ಬರ್ಪೇರು ನಿಕ್ಲೆಗ್ ಗೊತ್ತುಂಡ ಆ ಜೋಕುಲು ನಿಗ್ಲೆಗ್ ತಿನ್ಪಾಯರ ಬಡಾದು ನಿಗ್ಲೆಗ್ ಪರ್ಪಾಯರ ಬಡಾದು ಒಲ್ಪೊಲ್ಪದನೆ ಓಡೋಡೆಗ್ ಸಾಗಾಯರಬಹುದು ಅವಳು ಪೆಟ್ಟು ತಿನ್ನೊಂದು ತಿಕ್ಕದು ಬೂರೊಂದು ಆ ಜೋಕುಲ್ನ ಜೀವನ ಹಾಳಾಪಣವು ನಿಗ್ಲೆ ಗೊತ್ತುಂಡಾ ಸರಿ ಮಗ ನಿಜವಾದ ನಾನು ನಿಖಲೆಗೆ ಬುದ್ಧಿ ಪನುಡಾಯಿನ ಪ್ರಾಯದೈ ಅಂಡ ನಿಖಲ್ಡ ಬುದ್ಧಿಕೇನುಡಾಯಿನ ಚಿತ್ತನ ಸ್ಥಿತಿ ಬತ್ತಂಡು ದಾಯ ಪನು ಎನ್ನ ತಪ್ಪುಡ್ದ ಅವರ ಎಂಕ ಅವಲತ್ತು ಎನ್ನ ಮಗಲೇ ಎಂಕ ಬುದ್ಧಿ ಕಲ್ಪಾವು ನಡೆ ಬುದ್ಧಿ ಪನ್ಪು ನಡೆ ಮುಟ್ಟ ಎತ್ತಿಯೋಲು ನಾನಗ ಬೊಕ್ಕ ನಾನು ಎಂಕ ಐದು ಮಿತ್ತಿ ಎಂಚಿನ ಬೋಡು ಮಗ ಎನ್ನ ಲೆಕ್ಕಂತನ ಪ್ರತಿಯೊರಿ ಉತ್ಸುವಾರಿದ ಎಲ್ಲ ಅಂಚೆನೆ ಆಲೋಚನೆ ಮಲ್ಪೊಡಾಯಿನ ಎಂಜಿನ ಗೊತ್ತುಂಡ ಬಾಕಿದ ಜೋಕುಲೆಗ ಉಪದ್ರಾಪುಂಡು ಬಾಕಿದ ಜೋಕುಲೆಗ ಅನ್ಯಾಯ ಆಪುಂಡು ಎಂಜು ನೆಡ್ದು ದುಂಬು ಅಂಚಿನನೇ ಒಂಜಿ ಪೊಣ್ಣು ಬಾಲೆ ಎಗ್ ಯಾನ ಅಮ್ಮೆ ಆತುಂಡ ದಾನೆ ಎಂದ ಆಲೋಚನೆ ಮಲ್ಪೋಡು ಯಾನು ಊರ್ದ ಜೋಕ್ಲೇನ ಪೂರ ಬಂಗನ ಅರ್ಥ ಮಲ್ತೋನಂದೆ ಅಕ್ಲೇನ ಎಂಕ್ ಬೋರ್ಡ್ ಆಯ್ಲೆಕ ಉಪಯೋಗ ಮಲ್ತೊಂದ ಅತ್ತುಂದ ಎನ್ನ ಬೇಲೆನ ಮಲ್ಪಾವಂದ ಒಟ್ಟ ಸೆಂಕೇರ್ಲ ಪಣವು ಕೊರಿಯರ್ ನಂಡ ಅಕ್ಲಿ ಏತು ಹೊರ್ತು ಬತ್ತಲ್ಲ ಕೇನೊಂದು ಇಜ್ಜಾಂಡು ನಮ್ಮ ಯುವ ಜನಾಂಗ ಹಾಳಾಪುನ ಒಲ್ಪಾಂದು ಕೆಂಡ ಇಂಚಿನ ವಿದ್ಯಾರ್ಥಿ ನಿಲಯಡು ದಾಯಿ ಎನ್ನ ಲೆಕ್ಕಂತನ ಉಸ್ತುವಾರಿ ದಕುಲು ಇತ್ತನೆಡ್ದ ಅವರ ಅಪಗಂದ ಇಜ್ಜಿ ಮಗ ಯುವ ಜನಾಂಗ ಅಂದ ಪನ್ಪುನವು ನಮ್ಮ ದೇಶದ ಭವಿಷ್ಯ ಅಂಚಿನ ಭವಿಷ್ಯ ಪೊರ್ಲುಡೆ ಇಪ್ಪೋಡುಂದು ಪನ್ಪಿ ಕಾರಣಕ್ಕೆ ಅರಸುಲು ಉಚಿತವಾದ ಜೋಕ್ಲೆಗ್ ಕಲ್ಪರ ಅಂದು ಈತ ಮಲ್ಲ ವ್ಯವಸ್ಥೆ ಮಲ್ತೀರಿ ಮಲ್ತನಂಚಿತ್ತನ ವ್ಯವಸ್ಥೆದ ಯೋಜನೆಲು ಸರಿಯಾದ ಪ್ರತಿಯೊಂಜಿ ಜೋಕ್ಲೆಗ್ ತಿಕ್ಕಣಂದು ಮನ್ಪುನ ವಿಶ್ವಾಸೋಡು ಆರ್ ಅರಸುಲು ಎನ್ನ ಮಿತ್ತ ಜವಾಬ್ದಾರಿ ಕೊರ್ದು ಮನಿ ಪಂದ ಕುಲ್ಲುದೇರು ಆಂಡ ಎನ್ನ ಲೆಕ್ಕಂತನ ಒಂಜಿ ಸಾಧಿ ತತ್ತನಂಚಿತ್ತನ ಉಸ್ತುವಾರಿ ದಕುಲು ದಾನೆ ಮಲ್ತೇರಿ ಎಂಕ್ಲೆ ಬೋಡಾಯಿನಂಚಿತ್ತನ ಬೇಲೆ ಬೈಪಾವೊಂದು ನಿಕ್ಲೆನ ಮುಕ್ತವಾದ ಸ್ವಾತಂತ್ರ್ಯ ಕೊರಿಯರು ನೆತ್ತ ಪರಿಣಾಮನೆ ಜೋಕುಲು ಮಾದಕ ದ್ರವ್ಯದ ದಾಸರಾತನ ಮಾತ್ರ ಪೆಟ್ಟು ಗಲಾಟೆ ಕೊಲೆ ಸುಲಿಗೆ ಅಂದು ಇಂಚಿನ ಈ ದುರಭ್ಯಾಸಲು ಸುರುವಾಯಿನವು ಅಂತ್ಯಾಪನ ಒಲ್ಪ ಗೊತ್ತುಂಡ ಒಂಜಿ ಜೀವ ಪೋಯಿನಡೆಗು ಅಪಗಂದಾಂಡ ಆ ಪೋಯಿನಂಚಿತ್ತನ ಜೀವದ ಅಪ್ಪೆನ ಕಣನೀರಿಗೆ ಕಾರಣ ಎಂಕುಲ ಒಂದುಲ್ಲ ಇಜ್ಜಿ ಮಗ ನನ್ನ ನಾನು ಎನರ್ದೊಂಜಿ ತಪ್ಪಾತ ನಂದು ಅಂಡ ನನ್ನ ಇಂಚಿನ ತಪ್ಪು ಯಾನ ಮಲ್ಪುಜಿ ಈರ್ ಬೇಜಾರ್ ಮಲ್ಪುಡ್ಚಿ ಮಾಮು ಅವು ಮತ್ತೆ ಮಾಮು ಮಾಮು ನೀನು ಅಂಬೆ ಮಾಮು ಆಯ್ ಆತ ಬೇಗಲ ಏನೇನು ಸಂಬಂಧ ಅದೇ ತೊಂದ ಆತನ ಮಾರೆ ಮಾಮಣ್ಣ ಗುರುಕುಲೆ ಮಾಂಬೂರ ಬರ್ಚಿ ಇತ್ತೆ ಇಡೆಗ್ ಇಂದು ತೆತ್ತಿ ಬೊಕ್ಕ ಮೀನು ಕೋರಿ ಮಾತ ಬರ್ಪಂಡತಿ ಅಂದು ದೆಟ್ಟು ಮಾತ ಅರ್ಧೋ ಅರ್ಧ ಇನ್ನು ಇಲ್ಲಡೆ ಕೊಂಡು ಎಂಕ್ಲೆ ಕೊಂಚು ಚೂರು ಕೊಡ್ಪಾರ್ತ ನಾನೇ ಇಂಚಿನ ಅಲ್ಪ ಇಜ್ಜಿ ಮಗ ಅವು ಅಂದು ಅರ್ಧಕ್ಕರ್ಧ ಎನ್ನ ಇಲ್ಲಡೆ ಕೊಂಡು ಒಂದಿತ್ತು ಮಾರೋ ಇಂತಾರ್ಗೆ ಯಾನು ಕೋರ್ದಂಗಡಿ ಕೊರಂತೆ ಮೂಲ್ ಬತ್ತನ ಮಾಸನು ಅರ್ಧಕ್ಕರ್ಧ ಕೊರ್ನುಂದಂಡ ಆ ಎಂಕ ಪಣವು ಕೊರಂತಿ ಮೀನು ಲಂಚೇನೆ ಅಂಗಡಿ ಗುರುಕುಲೆ ಕೆಲವು ಜನ ಅಂಚನೆ ನಮ್ಮ ಮುಲ್ಪೊಂಜಾರ ಅಂಜಿ ಬೇಲೆಗಿತ್ತಿರತಿ ನಮ್ಮ ಇಟ್ಟೊಂಜಿ ಅಡಿಗೆದ ಮಾತ ಅಟಿಲ್ಗೆ ಆ ಜಲ ಮುಲ್ಪರ್ದ ಮಾತ ಒರಿಗಿನ ಮಾತ ಕಜಿಪುನ್ ಮಾತ ದಿಂಜ ಒಂದು ಪೋಪುನು ಏನು ಮೂರನೇರ ಕೆಂಡೆ ಓಡಿಕೊಂಡು ಅವು ಮಾರ್ಗದ ಬರ್ತು ಸುಮಾರು ಜನ ತಿಕ್ಕಿರು ಅಕ್ಕಲಿಗೆ ಬೊಕ್ಕ ಕೊಣಪುರು ಇಲ್ಲ ಅಡಿಗೆ ಒವ್ವ ಒಂಜಿ ರೂಪೋಡೆ ಆದಿಪ್ಪಾಡು ಇತ್ತ ಅಂಗಡಿಗೆ ಕೊರಲ ಪಣವುದ ರೂಪಡಲ್ಲ ಅವು ಎನ್ನ ಇಲ್ಲಡೆ ಬತ್ತನ ಅಂದತ್ತ ನಾನು ಅಂಚ ಮಲ್ಪುಜಿ ಮಗ ಅಂದ ಅರಸುಲು ಒಂಜಿ ಪಾತರ ಬಂತೇರಿ ಜೋಕುಲು ಪೌಷ್ಟಿಕವಾದ ಬುಲೆವೋಡು ಪನ್ಪುಣಂಚಿತ್ನ ರೀತಿಗೆ ವಾರಡು ಒಂಜಿ ರಡ್ಡ ದಿನ ತರಕಾರಿ ಮಾತ್ರ ಒರಿನ ದಿನ ಮೀನು ಮಾಂಸ ಕೋರಿ ಇಂಚಿನ ಪೂರ ವ್ಯವಸ್ಥೆ ಮಲ್ಪಲೆ ಪಂತೇರಿ ಐನ ಪೂರ ನನ್ನ ಜೋಕುಲೆಗೆ ತಿಕ್ಕುಲೆಕ ಏನ್ ಮಲ್ಪೆ ಎಂಕ್ ನನ್ನ ಅರಸುಲು ಕೊರ್ಪುಣಂಚಿತ್ನ ಸಂಬಳ ಮಾತ್ರ ಯಾವ ಇಜ್ಜಿ ನಾನು ಹಾಕುಜಿ ಮಗ ಆಂಡ ಒಂಜಿ ನಿನ್ನೊಂಜಿ ಅರಸುಲು ನಡೆ ಎತ್ತು ಲೆಕ್ಕ ಮಲ್ತು ಪೋಣು ನನ್ನ ಒಂಜಿ ಪೊಣ್ಣು ಬಾಲೆ ಐತ ಮೋನೆ ತೂಲ ಮಾರೆ ನಿನನ್ ತೂಲ ಪನ್ನತ್ತ ಮರ್ಲ ದಾಯ ಮಂಡೆ ಚಾನಲ್ ಪಾರು ಎಂಕ್ಲಂದೇನು ಏರ್ಡಲ ಪನಿಯರ ಪೋಪುಜ ಅಂಡ ಈರ್ ನನೊಂಜಿ ಮುಖ್ಯವಾದ ತೆರಿ ನೋಡು ದಾದ ಗೊತ್ತುಂಡೆ ಈರ್ನ ಒಂಜಿ ಮಟ್ಟದ ಜನಕ್ಕುಲ್ನೊಟ್ಟಿಗೆ ಕುಲ್ಲುದು ಪರ್ಲಿ ಎಂಕ್ಲೆಗ ತನ್ನ ಜೋಕುಲಟ್ಟಿದ ಕುಲ್ಲುದು ನಿಕ್ಲು ಪರಿಯರ್ನ ನಿಕ್ಲ ಮರ್ಯಾದಿಲ ಪೋಪುನೆ ಒಂಜಿನೇ ಅದು ರಡ್ನೇ ಅದು ಇಂಚನೆ ಆಪುನಿಂದೆ ಸ್ಥಿತಿ ಪೊಕ್ಕಡೆಲ ಏಪಲ ಯಾನು ಯಾನು ವಾ ಜಾಗೆಡುಲ್ಲ ಪನು ನಿಖಲ್ನ ಗುರುಕುಲ್ನ ಜಾಗೆಡುಲ್ಲ ಇತ್ತ ಮುಲ್ಪ ಒಂಜಿ ತೂವಣ್ಣ ಎಂದು ಮನ್ನ ಮುಲ್ಪ ಒಂಜಿ ಗುರುಕುಲ್ನ ಜಾಗೇನೆ ಅತ್ತ ಅಪಗನ್ನಾಂಡ ಗುರು ಪನ್ಪುನಂಚಿತ್ತನ ಜಾಗೆಡಿತ್ತನಾಗ ಏತು ದುರಭ್ಯಾಸ ಇತ್ತಂದಾಂಡ್ಲ ಆ ದುರಭ್ಯಾಸನ ತನ್ನ ಶಿಷ್ಯನ ಲೆಕ್ಕ ಇಪ್ಪುನಂಚಿತ್ತನ ಜೋಕುಲ್ನ ಎದುರು ವಾ ಕಾಲಗುಲ ತೊಜಿಪ್ಪಾವರ ಬಲ್ಲಿ ತೊಜಿಪ್ಪಾವನ್ನ ಅಂದೊಂದಾಂಡ ಒಂಜಿ ಆಯನ ದೌರ್ಬಲ್ಯನಾಯ ಜೋಕುಲ್ನ ಎದುರು ತೊಜಿಪ್ಪಾಯಿಲೆ ಕಾಂಡು ನನೊಂಜಿ ಎಲ್ಲ ನಿಕುಲವೇ ದುರಭ್ಯಾಸ ಮಲ್ಪುನಗ ಯಾನು ನಿಖಲ್ನೆ ದುರ್ಡ ಅವೇ ದುರಭ್ಯಾಸನ ಮಲ್ತದಿತ್ತಂದಾಂಡ ನಿಖಿಲೆಗ್ ಪನ್ಪುನಂಚಿತ್ತನ ಮೋನೆ ಎನ್ನ ಪೊತ್ತುದು ಪೋಯಿನ ಮೋನೆ ಅದಿಪುಂಡು ಬೊಕ್ಕ ಎಂಕ್ ಪಾತೆರ್ರ ನಾಲ ಇಪ್ಪುಜಿ ಐಕ್ ಬೋಡ ಅದು ಇಜ್ಜಿ ಮಗ ಇನಿಕ್ಯಾನು ಎನ್ನ ದುರಭ್ಯಾಸ ಇತ್ತೆ ದುರಭ್ಯಾಸ ಮಾತ ಬುಡಿಯರತೆ ಅಂದು ನಮ್ಮ ಒಂಜಿ ಸೊತ್ತು ತಿರ್ಗೊಂಬಾರ್ ಕಣ ಪೋದು ದೂರ ನಮ್ಮ ಒಟ್ಟುಗು ಪೋಯಿ ಏರ್ ಮಾತ ಈರು ಯಾನೆ ಇಂಬಿಯೆ ಬೊಕ್ಕ ಆಲೆಂತುಲ್ಲಲ್ಲ ಬೊರ್ಚಿ ಬೊರ್ಚಿ ಯಾನು ಬೋಡು ನನ್ನ ನಿಖಲ್ನ ರಡ್ಡು ಜನ ತೊಟ್ಟುಗು ಓಡೆ ಮುಟ್ಟ ಬೋಡು ನನ್ನ ಬರ್ಪೆ ಮಗ ಅಲ್ಲೇನಿ ಯಾನು ಕಡಪುರ್ಜಿ ದಯ ಪಂಡ ಇಂಕ್ ನಿನ್ನ ಪೂರ ಧೈರ್ಯಜ್ಜಿ ಈ ಮದಿಮೆ ತೀಜಿಂದ ಪನ್ಪುಣ ವಾ ಒಂಜಿ ಪೋಡಿಗೆಲ್ಲ ದೀವನಂದೆ ಇದೆಲ್ಲ ಹೆಚ್ಚು ಕಡಿಮೆ ಮಲ್ತಾರಲ್ಲ ಗುರುಕುಲೆ ನಮ್ಮ ಅಂಚಿತ್ರ ಮತ್ತೆ ಬೋರ್ಚಂದ ಮಂಡೆಡ್ದಿ ಒಂದು ಬತ್ತನಕಲ್ಲ ತಂಚ ಮಲ್ಪುನಕಲ್ಲ ಗುರುನ್ ಬಂಡ ಏರಿ ಅಮ್ಮೇರ್ ಲೆಕ್ಕ ಅಮ್ಮೇರ್ ಬಂಡ ಏರಿ ಸಮ್ಮಲೆ ಲೆಕ್ಕ ಸಮ್ಮಲೆ ಬಂಡ ಏರಿ ಗುರು ಲೆಕ್ಕ ಅಪಗ ಗುರುನ ಮಗಳು ಸಮ್ಮಲನ ಮಗಳು ಅಪಗ ಇಂಚಿಡ್ದು ತುಣ್ಣ ಗುರುನ ಮಗಳು ಅಮ್ಮೇರ್ನ ಮಗಳು ಎಂಚಿನ ವಾ ಒಂಜಿ ಏರಿದಲ್ಲ ಕೇಂದ್ರ ಜಾನಾತಿಗೆ ಆಗ ಬೋಡ ಇಲಕ್ಕನೆ ಸಂಬಂಧ ಗೋಡ್ಸ ಒಂದು ಆಗ ಬೋಡ ಇಲಕ್ಕನೆ ಒಂಜಿ ಕತೆ ಏತ್ ಪೊರ್ಲು ಬರೀ ಈರ್ನ ಪಾತ್ರ ಒಂಜಿ ಅಂಚಿಂಚಿ ಮಲ್ತದ ಈರ್ನ ಮಗಲ್ಲ ಪಾತ್ರ ಕಂಕನೆ ಒಂಜಿ ಪಾತ್ರ ಅಂತ ಈ ಎನ್ನ ಮಗಳನ್ನ ಮಿತ್ತ ಮೋಕೆ ಉಂಡು ನಾಂಡ ಅವು ಇತ್ತೇನೆ ಯಾನು ಮೋಕೆ ಅಂದ ಪನ್ಪುಜಿ ದಾಯ ಪಂಡ ಈ ಪ್ರಾಯಡು ಪುಟ್ಟುನ ಪುರ ಮೋಕೆ ಅತ್ತು ಈ ಪ್ರಾಯಡು ಪೊಣ್ಣುಲ್ನ ಮಿತ್ತ ಆಕರ್ಷಣೆ ಪುಟ್ಟುನ ಅವು ನಿಜವಾಯಿನ ಪ್ರೀತಿ ಅಂದ ಅತ್ತ ಅಂದ ಎಂಕ್ ಗೊತ್ತಾವಡು ನಾಂಡ ಈ ಕಲ್ತದ ಪೂರ ನಿನ್ನ ಕಾರಡಿ ಉಂತೋಡು ಬೊಕ್ಕ ಇತ್ತ ಇಟ್ಟು ಏರೇರ್ನ ಕಾರ್ಡ್ ಉಂತುದಾನ ಯಾನ್ ಪಣ್ಣೆಂಚಿನ ನಿನ್ನ ಕಾರ್ಡ್ ಉಂತೋಡು ಬಂಡ ಈಯೇ ಬೆನೋಡು ನಿನ್ನ ಅಪ್ಪ ಅಮ್ಮನ ಕಾಸಡಿ ಬದುಕುನತ್ತು ನಿನ್ನ ಸ್ವಂತ ಕಾಸಡಿ ಬೆಂದದ ಸಂಪಾದನೆ ಆದ ಆ ಪ್ರಾಯ ಮುಟ್ಟಲ ನಿಕ್ಕಂಬಲ್ನ ಮಿತ್ತು ಮೋಕೆ ಇತ್ತಂದಾಂಡ ಅವನು ಯಾನುಳ್ಳೆ ನಿಕ್ಕಲು ಲೆಕ್ಕ ಬಾಡ್ಲೆ ಯಾನ್ ಪೋಪೆ ಅಂದು ಪೋಪಣ್ಣ ನೆಡ್ದು 500 ವರ್ಷ ದುಂಬು ಪೋತ್ವೆ ನನ್ನ ಪೋಪುಜಿ ಯಾನ್ ಬತ್ತದ ಕೇನುವೆ ಗುರುಕುಲೆ ಈ ಕೇನ್ ಅಂದೊಂದಾಂಡ ಆ ಪೊರ್ತುಗೆ ತಿಗಲೆ ಬೊಟ್ಟದು ಪನ್ಪೆ ಎನ್ನ 65 ಬೊಕ್ಕ ಕೊರ್ಪೆ ಪೊಲೆ ಕಲ್ಪೆ ಕಲ್ಪೋನು ಕಲ್ಪೆರೆ ಬೈದಯ ಕಲ್ಪೋನು ಕಲ್ಪೆರೆ ಕೈದಯ ಬಳ್ಪುಗು ತೋಟಲ ನಮನೆಯ ಏರೇ ಎದುರುಲ್ಲರು ನಮಕೇರು ಬಿರಬುಲ್ಲಿರು ಕಾಶಿ ಪೀತಾಂಬರ ಕೈಯಲ್ಲಿ ಕೊಳ್ಳಲು ಪೂಸಿದ ಶ್ರೀಗಂಧ ಮೈಯೊಳಗಮ್ಮ ಕಾಶಿ ಪೀತಾಂಬರ ಕೈಯಲ್ಲಿ ಕೊಳ್ಳಲು ಪೂಸಿದ ಶ್ರೀಗಂಧ ಮೈಯೊಳಗಮ್ಮ ಲೇಸಾಗಿ ತುಳಸಿಯ ಮಾಲೆಯ ಹಾಕಿದ ಲೇಸಾಗಿ ತುಳಸಿಯ ಮಾಲೆಯ ಹಾಕಿದ ವಾಸುದೇವ ಬಂದ ಕಂಡಿರೇನೆ ವಾಸುದೇವ ಬಂದ ಕಂಡಿರೇನೆ ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಕಂಡಿರೇನೆ ನಮ್ಮ ರಂಗನ ಕಂಡಿರೇನೆ ಅಮ್ಮ ನಿಮ್ಮ ಮನೆಗಳಲ್ಲಿ ನಮ್ಮ ರಂಗನ ಕಂಡಿರೇನೆ ನಮ್ಮ ರಂಗನ ಕಂಡಿರೇನೆ ನಮ್ಮ ರಂಗನ ಕಂಡಿರೇನೆ ಕರುದಳು ಪರಜು ಪರಾಜುಷದಾರಿಗೆ ಅರುಷದಿ ಗುದರ ಪೊರಬವಗೆ ಉರಗಭೂಷಣನ ಕುಮಾರ ಗಜವದನ ಚರಣ ಕಮಲಗಿ ಆರತಿ ಎತ್ತಿರೆ ಆರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಯೇ ಯಕ್ಷ ತೆಲಿಕೆ.